ನಮಸ್ಕಾರ ವೀಕ್ಷಕರೇ, ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಬಡ್ಡಿ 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 ಮತ್ತೆ ಕಬಡ್ಡಿ ಮುಗಿಲಿಲ್ವಾ? ಎಸ್, ಕಬಡ್ಡಿ ಮುಗಿದಿದೆ. ಆದರೆ ಸೆಲೆಬ್ರಿಟಿ ಕಬಡ್ಡಿಯಲ್ಲಿ ಚಾಂಪಿಯನ್ ಆದವ್ರನ್ನ ಕರೆಸ್ತಾ ಇದ್ದೇವೆ ನಾವು ಸ್ಟುಡಿಯೋಗೆ. ಸೊ ಇವತ್ತು ಒಂದು ತಂಡ ಆಗ್ಲೇ ಬಂದಿತ್ತು, ಈಗ ಮತ್ತೊಂದು ತಂಡ ನಮ್ಮ ಜೊತೆ ಇದೆ. ಎಸ್, ಮಹಿಳೆಯರ ಮ್ಯಾಚ್ ನಲ್ಲಿ ಚಾಂಪಿಯನ್ ಆದಂತ ರಾರಾ ವಾರಿಯರ್ಸ್ ನಮ್ಮ ಜೊತೆ ಇದೆ. ಕಾಂಗ್ರಾಚುಲೇಷನ್ಸ್. ಥ್ಯಾಂಕ್ ಯು ಸರ್. ಸೊ ಎಂತ ಮ್ಯಾಚ್ ಮ್ಯಾಚ್ ಸೂಪರ್. ಏನದಿತ್ತಾರ ಡಿಸ್ಕಷನ್ ಮಾಡುವ ಪಾತ್ರ ಅಂದಿತ್ತ ಆಡಲ್ಲ ನಾವು ಪೋದು ಕಲಕ್ಕು ಜಪ್ಪನಾಗ ಅಥವಾ ಫಸ್ಟ್ ದ ಮ್ಯಾಚ್ ಆನಾಗ ಫಸ್ಟ್ ದ ಮ್ಯಾಚ್ ಆಲಕ್ಕ ಯಾರೊಂಚೂರು ಟುಸ್ ಆದ್ರೆ ಹೊರಲಿ ಬಟ್ ಫಸ್ಟ್ ದ ಮ್ಯಾಚ್ ಆಗಿ ಕೂಡಲೇ ಮನಸ್ಥೈರ್ಯ ಮಾಡ್ಬಿಡೈತೆ ಬಿತ್ತ ಅಕ್ಲೇ ಮನಸ್ಥೈರ್ಯ ಬೋರ್ಡು ನಂಗೆ ತರ್ಬಿಡ್ದ ನಮಗೊಬ್ಬನ ಬಂದ್ಬಿಡ ಪ್ರಶ್ನೆ ಬರ್ಬೋದು. ಆಗ ಆ ಮ್ಯಾಚ್ ಆದಾನಾಗ ಆ ಫಸ್ಟ್ ದ ಮ್ಯಾಚ್ ಇದು ಎಂಕ್ಲು ಏಪ ಎಂಕ್ಲು ಗೆಲ್ತು ಜನ ಅಪ್ಪ ದಾದಾನ ಪಂಡ ಎನ್ನ ಮನಸ್ಸು ಪಂಡ ನಮ್ಮ ಪ್ರಯತ್ನಕ್ಕೆ ತಕ್ಕ ಪ್ರತಿಫಲ ತಿಕ್ಕುಜ ಪಂಕೊಂಜಿ ಒಂದು ಇತ್ತು ಮನಸ್ಸಲ್ಲಿ. ಆಂಡ 5 ಬುಕ್ ಅವು ದಾದಾನ ಗೊತ್ತುಜ್ಜಿ ಆ ತರತಂದು ಗೊತ್ತುಜ್ಜಿ. ಆಂಡ ಸೆಕೆಂಡ್ ಮ್ಯಾಚ್ ಆ ಎಂಚಿನ ಟುಸ್ ಆತೆ ಐಕೊಂಜಿ ಪವರ್ ಬತ್ತಾನೆ. ಫಸ್ಟ್ ಮ್ಯಾಚ್ ಏನು ಟುಸ್ ನಾನು ಪಂಡೇರು ಎಂಕ್ಲ ಕೋಚು ಟೆನ್ಷನ್ ಮಲ್ಪರೆಜ್ಜಿ ಮ್ಯಾಚ್ ಪಂಡಿಕ ಇಂಚನೆ ದಾದ ಆಡು ಈರಿಗೆ ಅವ್ವೇ ಹಾಕೊಂಡು ಪಂಡದು ಒಂಜಿ ಭರವಸೆ ಪಂಡಿರಿ ಧೈರ್ಯ ಡಿತ್ತೆ. ಸೆಕೆಂಡ್ ಮ್ಯಾಚ್ ಗೊಬ್ಬದ ಆಯು ಬುಕ್ಕ ಮನಸ್ಸಿಗೆ ಒಂಜಿ ಧೈರ್ಯ ಬರ್ತದೆ. ನೆಕ್ಸ್ಟ್ ಎರಡು ಮ್ಯಾಚ್ ಒಂಜಿ ಮ್ಯಾಚ್ ವಿನ್ ಆಗ್ಬೇಕು ಸೆಮಿಫೈನಲ್ ಬರೋಡೈತೆ ಅಂಚ ಆ ಸೆಮಿಫೈನಲ್ ಬಂದಾಗೆಲ್ಲ ಧೈರ್ಯ ಇರ್ತದೆ. ಆಂಡ ಭಯಂಕರ ಟಗಫರ್ ಇತ್ತು ಇದಕ್ಕೆ ಎಂಜಿನ ಬೊಕ್ಕಡೆ ಒಂಜಿ ಟೀಮು ಸುಮಾರದ ಟೀಮ್ ಒಂಜಿ ಎಡ್ಡ ಟೀಮ್ ಅಂಚತ್ರಿ ಎಂಕ್ಲ ಏರ್ನೊಟ್ಟಿಗೆ ಫೈಟ್ ಕೊಡ್ತಾನ ಮಾತಲ್ಲ ಆತೇ ಸ್ಟ್ರಾಂಗ್ ದ ಟೀಮ್ಗಳು ಅಂಚೆ ಆ ಸ್ಟ್ರಾಂಗ್ ದ ಟೀಮ್ಗಳನ್ನ ಎಂಕ್ಲು ಗೆಲ್ತು ಬೈದ ಐಟ್ಲ ಫೈನಲ್ ಅಂತೂ ಅವು ಈರೆಗೆ ಒಟ್ಟೊಟ್ಟಿಗೆ ಪೋಯ್ತು ಎಂಜಿನ ನಂಬರ್ಸ್ ಒಟ್ಟೊಟ್ಟಿಗೆ ಪೋಯ್ತು ಸರ್. ಆ ಒಟ್ಟೊಟ್ಟಿಗೆ ಪೋಂಡಲ್ಲ ಬುಕ್ಕಲ ಲಾಸ್ಟ್ ಗುಂಡತಿ ಅವ ಒಂಜಿ ಕ್ಯಾಚ್ ಪಂಡ ಒಂಜಿ ಮಡಿತೇರು ಲಾಸ್ಟ್ ದರ್ವತ್ತೆ ಅವ ಒಂದು ಮಾಡಿತ್ತೆ ಕೂಡ್ಲೆ ಅನೌನ್ಸ್ ಮಾಡ್ತೀರಿ ನಾವು ವಿನ್ನಾಯ ಆನಿ ಅಪಗ ವಿನ್ನಾಯ ನಂಗೆ ಖುಷಿ ಆಪುಂಡು ಅಂಡ್ ಐಕ ಮಸ್ತ್ ಎಫರ್ಟ್ಲು ಪಿರೋದ ಎಫರ್ಟ್ಲು ದಯ ಪಂಡ ಒಂಜಂತ 2-3 ಪನ್ನಡ ಆಪುಂಡು ಅದೇ ಪಂಡ ಅವಿನಾಶ್ ಎಂಕ್ಲಿಗೆ ಕೋಚ್ ಆ ತಿಕ್ಕಿನ ಎಂಕ್ಲಿಗೆ ಒಂಜಿ ಎಂಜಿನ ಮನ್ಪೇರು ಒಂಜಿ ಗಾದೆ ಪಾತ್ರ ಬರೋಂಡು ಅತ್ತನೊಂಜಿ ಸರ್ ಅವ್ನ ಪಾತ್ರ ಒಂದು ಪೋಯ್ ಈ ಒಂಜಿ ಬಕ್ಕ ಪನ್ನೊಂದು ಪೋಪಾರು ಒಂದು ನೆನಪ ಒಂದು ಪೋಪು ನೀರಿಗೆ ಲಲಿತಶ್ರೀ ಮೇಡಮ್ ಒಂದು ವಿನ್ನಾಯಿನ ಒಂದು ಒರಿಯನ ಗೆಲ್ಲುವತ್ತೆ ಇಡೀ ಎಂಗ್ಲೊಂದು ತಂಡ ಪರಿಶ್ರಮ ಎಂಗ್ಲೊಂಜಿ ಒಂಜರ ತಿಂಗಳು ಎಂಗ್ಲ ಬಂಗ ಬೈದಿನಿ ಫಸ್ಟ್ ಬೀಚ್ ಎಂಗ್ಲ ಮಸ್ತ್ ಫುಲ್ ಎಂಗ್ಲ ಕಲರೇ ಚೇಂಜ್ ಆಗ್ಬೋತುನು ಯಾನೊಂಜಿ 5 kg ಸಪುರ ಆತ ಮೈನ್ ಅವೆಲ್ಲ ಏಪ ಎಂಕ್ಲ ಈ ಶೀಲ್ಡ್ ಎಂಕ್ಲ ಕೈಕ್ ಬರ್ತನು ಆನಿ ಬೈದಿನ ಬಂಗ ಪೂರ ಅವರ ಖುಷಿಟ್ಟು ನಲ್ತಿನ ಜೋಕು ನಲ್ತಿನ ಆ ಖುಷಿ ಉಂಡೈತೆ ಏಪಗ್ಲ ಮರಪೆರೆ ಸಾಧ್ಯ. ಎಸ್ ಎಸ್ ಲಾಸ್ಟ್ ವಿನ್ನಾಪಿನ ಟೈಮ್ ಇಡು ಮಸ್ತ್ ಪಿರಪೋ ಇರತ್ತೆ ರಿವೈಂಡ್ ಮಂತೊಂದು ಬತ್ತೀನಿ ಎಂಕ್ಲ ಬಂಗ ಬುಡ್ದಿನ ಜೋಕ್ಲು ಕಷ್ಟ ಬುಡ್ದಿನ ಅವು ಪೂರ ರಿವೈಂಡ್ ಅವೊಂದು ಬತ್ತನು ಮಸ್ತ್ ಟಫ್ ಫೈಟ್ ಇತ್ತು ಒರಿಯಾಗೊರಿ ಟಫ್ ಫೈಟ್ ಕೊರೊಂದು ಪೋತೀನಿ. ಇಟ್ಸ್ ವೆರಿ ನೈಸ್ ಎಂಕ್ಲ ಲೈಫ್ ಒಂಜಿ ಯಾನ ಕಬಡ್ಡಿಂದ ಗೊಬ್ಬಿನೇ ಈ 15 ಒಂಜಿ ತಿಂಗಳದ ಟೈಮ್ ಮಾಡು ಕಬಡ್ಡಿ ಗೊಬ್ಬಿ ಪಾತ್ರ ಕೋಚ್ ಸರ್ ಅವಿನಾಶ್ ಸರ್ ಎಂಚ ಅಂದು ಕರೆಕ್ಟ್ ಈ ಔಟಾನೆ ನೀನು ಕನಪನ ಜವಾಬ್ದಾರಿ ಎನ್ನ ಮಿತ್ಕೊಂಡು ನಮ್ಮ ಇಂಚೆ ಗೊಬ್ಬಡು ಬಕ ಪಿದಾಡಿದಿತ್ತ ಹಿಂಗೆ ಕೋಚ್ ಯಾನಂದಾಲ ಒಂಜಿ ಪಂಡಿನ ನಾವೇನು ಎಡ್ಡ ರೀತಿಯ ಮೂವ್ಮೆಂಟ್ ಗೆ ತಕ್ಕ ಯೂಸ್ ಮಾಡ್ತಿದ್ದೇವೆ. ನಾನಿರಿಗೆ ಕರಿಸರ್ತಿ ಇಂಟರ್ವ್ಯೂ ಆಗಲ ಪಂಡಿತ ನಮ್ಮ ರಟ್ಟು ಒರ್ಮನೆ ಕ್ಲಾಸ್ ಜೋಕ್ಲು ಒಂದು ರಟ್ಟು ಅಪ್ಕಮಿಂಗ್ ಪ್ಲೇಯರ್ಸ್ ಅಕ್ಕೆಲ್ಲ ಅಲ್ಪದ ಅಟ್ಮಾಸ್ಫಿಯರ್ ಅಂಚೆತ್ತು ಲೈಟ್ ಒಂಜಿ ಸೌಂಡ್ ಆಡಿಯನ್ಸ್ ಹೈಸ್ಕೂಲ್ ಲೆವೆಲ್ ಗೊಬ್ಬದಿನ ಜೋಕ್ಲಿ ಹೊರನೆ ಸಡನ್ ಮ್ಯಾಟ್ ಮಿತ್ತು ಗೊಬ್ಬನಾಗ ಆ ಒಂದು ಕ್ರೌಡ್ ತಿಕ್ನಾಗ ದೇವರ್ ಲೈಕ್ ಟೋಟಲಿ ಆಫ್ ಒಂದು ಓಡೆ ಬತ್ತ ನಮ್ಮ ಆ ಸ್ಟೇಜ್ ಇರಲ್ಲ. ಸೊ ಅಲ್ಪ ಗೇಮ್ ಬಂದಾಗ ಅಂತ ಡೌನ್ ಆಯ್ತು ಹಿಂಗ ನಮ್ಮ ಒಂಜಿ 2 ಪಾಯಿಂಟ್ ಇಡು ಸೋತ ಆಕ್ಚುಲಿ ಸುರತ ಮ್ಯಾಚ್ ಸೋತಿನ ಅಂತೆ. ಎಸ್ ಎಸ್ ಇದು ಐಕ್ ಬೋರ್ಡ್ ಈರಾಗೆ ಪಂಡರವೇನು ಸೊ ಆರು ಮಸ್ತ್ ಅವರ ಡಿಪ್ರೆಸ್ ಆಯ್ರಿ ಪಾತ್ರ ಸರ್ ದೇವರು ಜೋಕ್ನ ಪರಿಶ್ರಮ ಮಾಡಿ
ಬರ್ಪುಂಡು ಖಂಡಿತ ಬರ್ತೇನೆ ಸರ್ ನಾವು ಎಸ್ ಕ್ಯಾಪ್ಟನ್ ಪ್ರತೀಕ್ಷಾ ಇಕಾನ್ ಪ್ಲೇಯರ್ ಎಂಕಲ್ನ ಸೊ ಎಂಚ ಇದು ಮೂರನೇ ಪಂದಿತ್ತಾರೆ ಗೊಬ್ಬ ಪೋಪ ಎಂಚ ಆರು ಒಂಜಿ ಲಾಸ್ಟ್ ಒಂಜಿ ಪಂಡೇರು ಹೋದು 10 ನೇವಂದು ಸೊ ಅಂಚನೆ ಗೊಬ್ಬಿಯಾರು ವಿನ್ನಾಯರು ಮಸ್ತ್ ಖುಷಿ ಅಂಡ ಸರ್ ಮಸ್ತ್ ಖುಷಿ ಅಂಡಿ ಜೀವನ ಸಂಡೇ 7 ಡೇಸ್ ಮುಟ್ಟ ಎಲ್ಲ ಲೈಕ್ ಇಂಚನಿತ್ತು ಶ್ವಾಸ ವಿನ್ನಯ ಬಕ ಉಪ್ಪ ವಿನ್ನಯ ಮಸ್ತ್ ಖುಷಿ ಆಗಿತ್ತು ಸರ್ ಎಲ್ಲ ಒಂದು ಮೂಮೆಂಟ್ ಎಪಿಕ್ ಲಕ್ಕ ನನಗೆ ಬರಲ್ಲ ಮೂಮೆಂಟ್ಲ ಆ ಮ್ಯಾಚ್ ಆವಡು ಆ ಖುಷಿ ಆವಡು ಮಾತಿರೋ ಸಪೋರ್ಟ್ ಮಾಡಿರಿ ಮ್ಯಾಚ್ ವಿನ್ ಆವಡೆ ನಾನು ಒತ್ತೆ ಆಗ್ತು ಮಾತು ಹೆಂಗೆ ಯಾನಲ್ಲ ನಮ್ಮ ಮಕ್ಕಳು ಅಂತ ಮಸ್ತ್ ಖುಷಿ ಆಗ್ತೀನಿ ಸರ್ ಎಸ್ ಎಸ್ ಸೊ ಹಿಪ್ ಹಿಪ್ ಗಟ್ಟಿ ಹಿಪ್ ಹಿಪ್ ವಾರಿಯರ್ಸ್ ಎಸ್ ಸೊ ಇನ್ನಿಕ್ಲೆ ಮತ್ತೆ ಮೈಕ್ ಪಾಡ್ತಿಜಿ ಆಳಿಕೆ ಅಂತ ತಗೋಬೇ ಬಾಡ್ಪ ಇನ್ನೋರ ತುಕ ಎಂಚ ಎಂಚ ಬರ್ಪುಣು ಸರ್ ವಿಶ್ವನಾಥ್ ಸರ್ ಬಹುಶಃ ಅಪಗ ನಮ್ಮ ಕಬಡ್ಡಿದ ಬಗ್ಗೆ ಪಂತ ಕಬಡ್ಡಿ ಎಂಚಿನ ದಾದ ಮಾತ ಬಹುಶಃ ಆ ಸಂದರ್ಭಡು ಆ ಗೊಬ್ಬನ ಸಂದರ್ಭಡು ಫಸ್ಟ್ ಒಂದು ಮ್ಯಾಚ್ ಅನ್ನಾಗ ಅವಿನಾಶ್ ಕೆಲವು ಪಂದಿತ್ತೇರು ಎಂಕುಲು ಎಂಚ ಗುಬ್ಬ ಎಂಚ ಎಂಕುಲು ಗೊಬ್ಬೋಡು ಒಂದು ಪನ್ಪಿನ ಇರೆ ಗೊಬ್ಬ ಒಂದು ಪೋನ ಫಸ್ಟ್ ಆಲ್ರೆಡಿ ಪ್ರೆಸ್ ಆಯಿರಿ ಸೆಕೆಂಡ್ ದ ಗೇಮ್ ಆನಾಗ ಇರೆಗೆ ಎಂಚಾಂಡು ಬರೋಲಿಂದ ಸೆಕೆಂಡ್ ದ ಗೇಮ್ ಆನಾಗ ನಾವು ಪೊಗ್ಗ್ಯಾತೆ ನಂಗೆ ಬೋಡಿಗೆ ನೆಂಜಿನ ಗೊತ್ತು ರೈತ ರೆಡ್ ಮ್ಯಾಚ್ ಆಗಿ ಕೂಡ ರೆಡ್ ಮ್ಯಾಚ್ ಎಲ್ಲ ಹೋಯ್ರ ಪಿದ ಪನ್ಪಣ ಪಾತ್ರ ಫಸ್ಟ್ಗೆ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಪ್ರಕಾರ ಪಂತೇರಿ ಆ ರೆಡ್ ಮ್ಯಾಚ್ ನಾನೊಂದು ಮ್ಯಾಚ್ ಒಂಜಿ ಮ್ಯಾಚ್ ನಾವು ವಿನ್ನಪ್ಪ ಉಲೈ ಬರ್ಪ ನನಗ ಸೆಮಿಫೈನಲ್ ನಮ್ಮ ಪೊಗ್ಗುವ ನನಗ ಓಲಾ ನಮ್ಮನ್ನ ಕೈ ಪತ್ತೀರು ನಮ್ಮ ನಂಬನ ಒಂಜಿ ಆ ಶಕ್ತಿ ನಮ್ಮನ್ನ ಕೈ ಪತ್ತೀರು ಪಂಡ ಭರವಸೆ ಆಗ ಬುಕ್ಕ ನನ್ನೊಂದಾದ ಪಂಡ ಆ ಸೆಕೆಂಡ್ ಮ್ಯಾಚ್ ಗೊಬ್ಬನಾಗ ಫಸ್ಟ್ ಮ್ಯಾಚ್ ಅಂಚನೆ ಯಾರು ಭಯಂಕರ ಒಂದು ಇರ್ತದೆ ಏನ್ ಬಂದ್ರೆ ಶಕ್ತಿ ಅದು ಶಕ್ತಿ ಅತಿ ಯುಕ್ತಿ ಕಬಡ್ಡಿ ಒಬೇತೆ ಅವು ಕಬಡ್ಡಿ ಗೊಬ್ಬನಾಗ ಎನರ್ಜಿ ಜೋಕ್ಲೆಗೆ ಇದು ನಮ್ಮ ಎಂಚಿನ ಒಂದು ಪವರ್ ಬರ್ರೆ ಬಾಡಿಗೆ ಪವರ್ ಬರ್ರೆ ಎನರ್ಜಿ ಗೆತ್ತದ ಆ ಪವರ್ ಆರ ಬಾಡಿ ಬರಂತ ನೀರನ್ನ ಹೆಂಗಲ್ಲ ಕೋಚ್ ಪಂಡ ಜೋಕ್ಲೆಗೆ ಒಂದು ಬೋಡತೆ ಇದು ದಾರ ಪಂಡ ಎದುರು ತೂನಾಗ ದಾರ ಪಂಡ 2 ಜನ ಸ್ಟೂಡೆಂಟ್ ಹೈಸ್ಕೂಲ್ ಸ್ಟೂಡೆಂಟ್ ಆಗ್ಲಿ ಅಂಚ ಪೂರ ಇಪ್ಪನಾಗ ಅಕ್ಲಿಗೆ ಎದುರು ಒಂದು ಬಲಶಾಲಿ ಇಪ್ಪನಾಗ ಅದನ್ನ ಒಂಜಿ ಪೋಡಿಗೆ ಇಪ್ಪುಂಡು ಆ ನರ್ವಸ್ ಇಪ್ಪುಂಡು ಆ ನರ್ವಸ್ ದೆಪ್ಪದು ಅಕ್ಲೆ ಗಂಜ ಒಂಜಿ ಪವರ್ನ ಫಿಲ್ಮ್ ಅಲ್ತೇವೆ ನಮ್ಮ ಅವಿನಾಶ್ ಸರ್ ಬಂಡ ಅವು ಒಂಜಿ ಚೂರು ಸ್ಲೋ ಆಡಲ್ಲ ಇಜ್ಜಿ ಗೊಬ್ಬಡೆ ಪನ್ಪಣ ಚಾಲೆಂಜ್ ಕೊನತ್ತೇರು ಅಂಚ ಸೆಕೆಂಡ್ ಮ್ಯಾಚ್ ಗೊಬ್ಬಿಯರು ಎಂಕ ಉಲಾಯ್ ಬರ್ತಾ ಇನ್ನಿತ ಎಂಗ್ಲ ಪೂರ ತಂಡ ಮೂಲ ಇಜ್ಜಿ ಮಾತೆಲ್ಲ ಬರ್ರೆ ಆತಜ್ಜಿ ಸಡನ್ನೆ ಎಂಗ್ಲ ಒಂಜಿ ಟೀಮ್ ಒಂದು ದಾದ ಮಲ್ತಾ ಕ್ಯಾಪ್ಟನ್ ಐತೆ ಮೆಗ್ದೀಪ್ ಆತನ ಐಕಾನ್ ಪ್ಲೇಯರ್ ಆರ್ ಪ್ರತೀಕ್ಷಾ ಕುಲಾಲ ಬುಕ್ಕ ಸುವರ್ಣ ಶೆಟ್ಲ ಐಕಾನ್ ಪ್ಲೇಯರ್ ಆಕ್ಚುಲಿ ಬುಕ್ಕ ಬಾಕಿ ಜನ ಎಂಜಿನ ಪನ್ಪೇರೆ ಪ್ಲೇಯರ್ನಾಗ್ಲೆ ಗೊಬ್ಬದೇರು ನಮ್ಮ ಟೀಮುಡು ಇತ್ತ ಜನಕ್ಲೆಗೆ ಎಂಜಿನ ಪಂಡ ಜನಕ್ಲು ಪನ್ಪುಣದಾದ ಪಂಡ ಪ್ರತೀಕ್ಷಾ ಕುಲಾಲ್ ಭಯಂಕರ ಗೊಬ್ಬದೇರು ಸೂಪರ್ ಪ್ರತೀಕ್ಷಾ ಕುಲಾಲ್ ಎಷ್ಟಾನ ಗೊಬ್ಬದೇರು ಅಂಜನ ಕವನ ಶೆಟ್ಟಿలో ಎಷ್ಟಾನ ಗೊಬ್ಬಿರು ಕವನ ಶೆಟ್ಟಿ ಆ ಸಪ್ರದ ಪನ್ ಒಲ್ತಾರು ಬಾರಿ ಗೊಬ್ಬದೇರು ಪನ್ಪೇರು ಐದು ಬುಕ್ಕ ಅವನ್ ಕುದ್ದದ ಪನ್ ಇತ್ತಂತೆ ಸಡನ್ ಕ್ಯಾಚ್ ಮಾಡತ್ತೆ ಯಾರು ನಡುತ್ತಾರೆ ಕೈದರ್ಪುಲೆ ಶ್ರೀಲಕ್ಷ್ಮಿ ಏರಿ ಕುದ್ದದ ಪನ್ ಸಡನ್ ಕ್ಯಾಚ್ ಮಾಡದು ಏರು ನಿಕ್ಲ ಟೀಮ್ ಉಳ್ಳೇರು ಪ್ಲೇಯರ್ ನಕ್ಲು ಅಂಚ ಆತ್ ಎಫರ್ಟ್ ಪಾಡನ ಗೊಬ್ಬನ ಉಳ್ಳೇರು ಪಂಡೆ ಅಂಚ ಬಾಕಿ ಪ್ಲೇಯರ್ ಗೊಬ್ಬಿಜೇರತ್ತೆ ನಾವು ಜನಕ್ಕೆ ಒಂದು ಸಿನಿಮಾ ತೋನಾಗಲ್ಲ ನಾವು ಸೆಲೆಕ್ಟ್ ಒಂದು ನೋಟ್ ಮಲ್ಪ ಏರು ಎಂಚಿನ ಪಂಡ ಆಕ್ಚುಲಿ ಮೊದಲು ನನೊಂದು ಅದ ಪಂಡ್ರೆ ನಮ್ಮ ಉಂಡು ಪಂಡ ಆಕ್ಚುಲಿ ನಮ್ಮ ಕವನಾಗ ಅವು ದೃಷ್ಟಿ ಇದ ಒಂಜಿ ಸಮಸ್ಯೆ ಉಂಟು ದೃಷ್ಟಿ ದೋಷ ಆರು ಸ್ಪೆಕ್ಸ್ ದೆತ್ತರತೆ ಆಕ್ಚುಲಿ ಪ್ರಾಬ್ಲಮ್ ಮಾಡ ಒಂತೆ ಒಂತೆ ಆಕ್ಚುಲಿ ಸೆಲೆಬ್ರಿಟಿ ನಮ್ಮ ಕಬಡ್ಡಿ ಲೀಗ್ ಪನ್ನಗ ಆತೊಂಜಿ ಕಟ್ ಎಂಜಿನ ಮಾಡ್ತಾರೆ ಭಾರಿ ಕಂಡೀಷನ್ ರೂಲ್ಸ್ ಪನ್ಪನ ಆಕ್ಚುಲಿ ಇಜ್ಜಿ ಬಂದಿತ್ತಾರೆ ಸೆಲೆಬ್ರಿಟಿ ಅಂಚೆ ಪನಗ ಬುಕ್ಕ ಎಂಕ್ಲಿಗೆ ಜಾಸ್ತಿ ಆಯ್ತಾ ರೂಲ್ಸ್ ಕೂತು ಎಂಕ್ಲ ಕಬಡ್ಡಿ ಗುಪ್ನಾಗ್ಲ ಎಂಕ್ ಐತ ಬಗ್ಗೆ ಆತ ಐಡಿಯಾ ಅಜ್ಜಿ ಆನಲ್ಲ ಎಂಕಾಗ್ಲ ದಪ್ಪನಗ ಒಂಥರ ಫೀಲ್ ಅಂಡ್ ದಯಪಂಡ ಇತ್ತೆ ನಮ್ಮ ಫಸ್ಟ್ ಕೇಂದ ಉಂಡೊಂದು ಪನ್ನೆರಡು ಬುಕ್ಕ ದೆಪ್ಪ ಇರತ್ತೆ ದೆಪ್ಪದ ಒಂಚೂರು ಫೀಲ್ ಅಂಡ್ ಬುಕ್ಕ ಆರ ಬಾಕಿ ಅಪ್ಪಗೆ ಎಂಚೇನ್ವೇರು ಪಾಪ ಗ್ಲಾಸ್ ದೆತ್ತನ ಗೊಬ್ಬರ ಇಜ್ಜರ ಅಂದ್ಕೊಂಡು ಒಂಜಿ ಭವನ ಬರ್ಪುಡು ಆಂಡ ಗ್ಲಾಸ್ ದೆತ್ತಿ ಬುಕ್ಕ ಕವನ ಏನ್ ಚಾಲೆಂಜ್ ಆಗಿದ್ದ ಹೆಂಗ್ ಗೊತ್ತುಜ್ಜಿ ಹಟ್ಟೊಟ್ಟು ಆ ಪಂಡ ಗ್ಲಾಸ್ ದೆಪ್ಪಾಡು ಯಾನ್ ಬೈದಂದ ಗೊಬ್ಬರ ಅವ್ ಎಂಚಿನ ಸಮಸ್ಯೆ ಇಪ್ಪಾಡು ಯಾನ್ ಗೊಬ್ಬು ತೋಜೋಡ್ ಬಂದ್ಬಿಡ ಹಠಗೆ ಪ್ರಾಕ್ಟೀಸ್ ಗ್ಲಾಸ್ ತೆತ್ತದ ಗೊಬ್ಬು ಅಂತಾರ ಗ್ಲಾಸ್ ತೀದ್ ಗೊಬ್ಬು ಅಂತಾರ ಸೊ ಇರ್ನ ಒಂಜಿ ಹಿಂದೆ ಎಂಚ ಪಂಡ ಗ್ಲಾಸ್ ತೀದ ಗೊಬ್ಬುಲು ಬಂದಿತ್ತಾರ
ಸೊ ಹೊರ ಎಂಚನ ಅಂಡ ಪುರ ಅಪಗ ದೆತ್ತಿ ಒಂಥರ ಸಾಧ್ಯ ಇಜ್ಜಿಂದ ಇಜ್ಜನ್ ಗೊಬ್ಬ ಅಂದ ಎಸ್ ಎಸ್ ಅವಿನಾಶ್ ಸರ್ ಒಂದೊಂಜಿ ಪ್ಲೇಯರ್ನ ಬಗ್ಗೆ ಇಂಕ ಬೋಡು ಪ್ರತೀಕ್ಷಾ ಮುರಣೆ ಬೈದೇರಿ ಅದ್ರ ಗೊತ್ತುಂಡು ಕವನನ ಬಗ್ಗೆ ಸರ್ ಒಂತೆ ಪಂಡೇರಿ ಪಕ್ಕ ಲಕ್ಷ್ಮಿ ಪಂಡರ್ ಬತ್ತದು ಪುರುಚೋದಿತ್ತಿನ ಬತ್ತದು ಬುಡುಪೋದು ಪೋರ ಸಾಧ್ಯ ಜಾನ್ ಚಿರತೆ ಚಿರತೆ ಅದು ನಮ್ಮ ಬೆರಿಟಿ ಬೆತ್ತಲಿಗೆ ಅದು ಬಾಣದ ಬತ್ತಲಿಕೆ ನಾನಾ ರೀತಿಯ ಒಂಜೊಂಜಿ ಮಂತ್ರದ ಬಾಣಲ್ ಉಲಾಡಿಪ್ಪನ ಅಕ್ಲ ಸಿಚುವೇಶನ್ ಬಂದಾಗ ಈ ಅಳಿಲು ಸೇವೆ ಬಂದುಂಡದೆ ಅಕ್ಲ ಒಂಜಿ ಪಾಯಿಂಟ್ ಎಲ್ಲ ಮ್ಯಾಚ್ ವಿನ್ ಅವರ ಒಂಜಿ ಕಾರಣ ಇವನಾಗ ಅಂಚಿತ ಒಂಜೊಂಜಿ ಎಲ್ಲಿ ಅಸ್ತ್ರಲ್ ಆಂಡ ಒಂಜಿ ಸೈಕಲಾಜಿಕಲಿ ಪೋಡಿದ ಆ ಸಿಚುವೇಶನ್ ಇಂತ ಡೌನ್ ಆದಿತ್ತೇರು ಆಂಡ ಆ ಸಂದರ್ಭಕ್ಕೆ ತಕ್ಕಂತೆ ಅಕ್ಲ ಅಲ್ಪ ಯೂಸ್ ಆತೇರು ಅಕ್ಲ ಒಂಜಿ ಕ್ಯಾಚ್ ಆವಡತ್ತು ಎಂಚಿನಲ್ಲ ಹೊಡಿತು ಒಂಜಿ ರೈಟರ್ ಗೊಪ್ಪನ ಒಂಜಿ ಎಲ್ಲಿಯ ಉಲಾಡಿದ ಎಂಕ್ಲು ಉಲ್ಲ ಯಾನ್ ಪಂಡೆ ಸುರುಕ್ಕೆ ಒರಿಯಾಗ ಮಾತಾರಕ್ಲ ಒರಿಯ ಬಂಪಿನ ಆ ಫೀಲಿಂಗ್ ಆ ಜೋಕ್ ಅಕ್ಲಿಡ್ದು ಆಪಿನ 110% ಕೊಡ್ತೀರಿ ಸೊ ಇನಿತನ್ ಕೋಚ್ ಇಂದ ರೆಕಗ್ನೈಸ್ ಆವಡನೆ ಅನ್ನೋ ಜೋಕ್ಲ ಹಿಡ್ದ ಹತ್ರ ಬಿಕಾಸ್ ದೇ ಪ್ಲೇಡ್ ಎ ಲಾಟ್ ಎಸ್ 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 ಸೊ ಆ ಟೈಪ್ ದ ಮೇರ್ನ ಪುದರ್ ದೀಪಿಕಾ ಆ ತಾರೆ ಪಾತಾರೆ ಜೀರೆ ಪನ್ನೆ ಅವನೇ ಸರ್ ದೀಪಿಕಾ ಸೊ ದೀಪಿಕಾ ಅವು ಸ್ಕೂಲು ಅವ್ರ ಕಾರ್ ಸ್ಟ್ರೀಟ್ ಅತೆ ಎಸ್ ಮೇರಿ ಮುಕುಲು ರಡ್ಜಲ ವಿದ್ಯಾದಾಯಿನಿ ಅರ ಪುದರ್ ವಿದ್ಯಾ ಕೊಂಚಾಟಿ ವರ್ಷ ಓಕೆ ಶೈಲಜಾ ಎಸ್ ಅಂತೂ ನಲ್ಲ ಒಂದು ಜಾತ ಪಾತ್ರ ರೆಂಡು ವಾರಿತದ ಮ್ಯಾಚ್ ಆತನು ನಲ್ಲ ಎಂಚ ವಾರಿತದ ಪ್ರಾಕ್ಟೀಸ್ ಮಂತೊಂದಿರ ಮೂಲು ಎಂಚ ಹೆಲ್ಪ್ ಆಡ್ ಇಡೀ ರಾರಾ ವಾರಿಯರ್ಸ್ ಟೀಮ್ಗೆ ಬಂದು ಕುಡರ ಪಾತ್ರಿಗೆ ಒಂದು ಎಲ್ಲಿಯ ಎಡೆ ಬರ್ತದೆ ತೊಂದು ಬ್ರೇಕ್ ದತ್ತೊಂದು ಕುಡರ ಕುಡರ ಸ್ವಾಗತ ಈಗಲೊಟ್ಟಿಗೆ ರಾರಾ ವಾರಿಯರ್ಸ್ ಚಾಂಪಿಯನ್ ಉಂಡು ಮಹಿಳಾ ತಂಡುಡು ಚಾಂಪಿಯನ್ ಆದ ಬತ್ತಿನಂಚಿನ ನಿಕ್ಲೆ ಗೊತ್ತು ತುಪ್ಪು ಕುಡಡ ಮೂರನೇ ಐತರ ಐನಂಚಿನ ಸೆಲೆಬ್ರಿಟಿ ಕಬಡ್ಡಿ ಲೀಗ್ ಚಾಂಪಿಯನ್ ಐದು ಬೈದಿನ ತಂಡ NRK ವಿಶ್ವನಾಥ್ ಆರ್ನ ತಂಡ ಅದು ರಾರಾ ವಾರಿಯರ್ಸ್ ಎಸ್ ಸರ್ ರಾರಾ ಪನ್ಪಿನ ಪಿಕ್ಚರ್ ಬಂತೊಂದುಲ್ಲರ್ ಸೊ ಆ ಪಿಕ್ಚರ್ದ ಪುದರ್ನೇ ಟೀಮ್ ಗದೀತಾರು ಸೊ ಆ ರಾರಾ ಪನ್ಪಿನ ಪುದರ್ದ ಲೆಕ್ಕನೇ ಟೀಮ್ಲ ಗೆಂದದ್ದು ಬತ್ತನ್ ಚಾಂಪಿಯನ್ ಅದು ಬತ್ತನ ಸೊ ರಾರಾ ಪಿಕ್ಚರ್ ಎಂಚೊಂಡು ಯಾನ್ ಮೂರನವರ ಪೆಂಡೆ ಆ ರಾರಾ ಪಿಕ್ಚರ್ದ ಒಂಜ ಹೊರರ ಅತನ ಬಕ್ಕದಾದನ ಇಂಚಿನ ಅವೇ ಲೆಕ್ಕ ಟೀಮ್ಲ ಗೊಬ್ಬುದು ಬರ್ಪುಂಡ ಏಂಜ ಪನ್ಪರ್ ಆಕ್ಚುಲಿ ಸಿನಿಮಾ ಯಾನು ಫಸ್ಟ್ ಡೈರೆಕ್ಷನ್ ಮಾಡ್ಬೋದು ಸಿನಿಮಾ ಡೈರೆಕ್ಷನ್ ಮಾಡ್ಬೇಕು ಮಹಿಳಾ ಪ್ರಧಾನವಾದ ಸಿನಿಮಾ ಬೇಕು ನೆಕ್ಸ್ಟ್ ಯಾನಿದೆ ರಾರಾ ಸಿನಿಮಾ ನಿರ್ಮಾಣ ಮಾಡಿದ್ರೆ ವಿಧಾನ ಇಲ್ಲ ಮೆಗ್ದಿ ಸಬ್ಜೆಕ್ಟ್ ಪಂಡಿಲ್ಲ ಮಹಿಳಾ ಪ್ರಧಾನವಾದ ಸಬ್ಜೆಕ್ಟೇ ಪಂಡಿಲ್ಲ ಬಟ್ ಹೆಂಗೆ ಅವ ದಾದನ ಎಲ್ಲಿಡ್ದೆ ಅವು ಆ ಮಹಿಳಾ ಪ್ರಧಾನವಾದ ಪಂಡ ಜಾಸ್ತಿ ಒತ್ತು ಕೊಟ್ಟು ಆ ಸಬ್ಜೆಕ್ಟ್ ಮಲ್ತವನ ಫಸ್ಟ್ ಸ್ಟೋರಿ ಮಲ್ತಲ್ಲ ಸ್ಟೋರಿ ಮಲ್ತ ಸ್ಕ್ರೀನ್ ಪ್ಲೇ ಮಲ್ಪ ಬಂಡೆ ಸ್ಕ್ರೀನ್ ಪ್ಲೇ ಮಲ್ತ ಬರೆಯೋದು ಡೈಲಾಗ್ ಮಲ್ತ ಬರೆಯೋದು ಪೂರ ಆದಾನಾಗ ಇಂಕ ಆದಾನ ನೆಟ್ ಎಂಕ ಪಂಡ ದುಂಬುದು ಈ ಸಿನಿಮಾ ರಂಗಡ ದಾದ ಪಂಡ ಎಂಕ್ಲ ಪರಷ್ಟ ಪೋಪುಂಡು ದಾದ ಒಂದು ಎಡ್ಡೆ ಐಡಿಯಾ ಉಂಡು ಮಲ್ಪ ಬುಕ್ಕ ರಾರಾ ಸಿನಿಮಾಡು 10 ವಿಭಾಗದ ಕೆಲಸ ಮಾಡ್ತೀನ ಫಸ್ಟ್ ಡೈರೆಕ್ಟರ್ ರಾರಾ ಸಿನಿಮಾಡು ಒಂದು ಮಹಿಳೆ ರಾರಾ ಸಿನಿಮಾ ರಂಗಡೆ ಇರೇ ಕನ್ನಡಲ್ಲ ಇಜ್ಜೀರಿ ಅಂಚ 10 ವಿಭಾಗದ ಕೆಲಸ ಮಾಡ್ತೀನ ಅಂಚಿನ ಫಸ್ಟ್ ಮಹಿಳೆ ಅಪ್ಪಾಗ ಬುಕ್ಕ ನನಗೆ ದಾದ ಬಣ್ಣ ಯಾನಿ ನೀ ಕಬಡ್ಡಿದ ಟೀಮ್ ಕಟ್ಟೋಡನಲ್ಲ ಅನ್ನ ಆಸೆ ನಮ್ಮ ಇಂಕಿಗೆ ಸ್ಪೋರ್ಟ್ಸ್ ಮಲ್ಪಡು ಅವನು ಪ್ರಧಾನಿಚ್ಚಿ ಒಂದೊಂದು ಇಂಚಿನ ಹೊಸ ಫೀಲ್ಡ್ ಪೋಡ್ ಬಂದ್ಪಡ ಅನ್ನ ಆಸೆ ಸಿನಿಮಾ ಅಂತೀನಿ ನಾನು 10 ವಿಭಾಗದ ಕೆಲಸ ಮಲ್ಪ ನನಗೆ ಭಂಗ ಬಂದ ಅಂತ ಇಜ್ಜಿ ಆ ಎಂಚಿನ ಪೋಷನ್ ಉಂಟು ಅದು ಯಾರು ಮಲ್ಪೆ ಅದು ಯಾರು ಮಲ್ತ್ಕೊಂಡು ಅಂಚನೆ ಕಬಡ್ಡಿ ತಂಡ ಕಟ್ಟನ ಯಾನ್ ಇಪ್ಪುಜಿ ಅಪ್ಪ ಮೈಂಟೈನ್ ಮಾಡ್ಕೊಂಡಿರು ಯಾನಪ್ಪ ಮೆಗಲ್ಲ ಕೇಂಡ ಎರಡು ಮೆಗಲ್ ಪಂಡ ಎಂಜಿ ತಂಡ ದೆತೊನ್ನಾಗೆಲ್ಲ ಕೇಂಡ ಇತ್ತ ಮಾಲಿಕೆ ಒಟ್ಟಿಗೆ ಇಪ್ಪೋಡ ಒಂದು ತಂಡದ ಮಾಲಿಕೆ ಒಟ್ಟಿಗೆ ಇಪ್ಪೋಡ ಇದು ಜವಾಕ್ಲಿ ಟೀಮು ಬುಕ್ಕ ಇನ್ನಿಗೆಲ್ಲ ಕ್ಯಾಪ್ಟನ್ ಆರಾಗ ವಹಿಸಬೇಡಿ ಅಂತ ನಾನು ಬುಕ್ಕ ಇರೋ ಮೆಗ್ದಿ ಕ್ಯಾಪ್ಟನ್ ಎಸ್ ಅದನ್ನು ಮಾಡ್ತದೆ ಆಲಿಗೆ ಒಂದು ಆಸೆ ಇರ್ತಾನೆ ಕಬಡ್ಡಿ ಈ ಕಬಡ್ಡಿ ಇಂಗ್ಲ ತಂಡ ಕಟ್ಟೋದು ತಂಡ ಬೋಡೋದು ಅದಕ್ಕೆ ಏನೊಂದು ಸಪೋರ್ಟ್ ಆಗ್ತದೆ
ಈ ತಂಡ ಕಟ್ಟದಾನಾಗ ಮುಖ್ಯ ದಾದ ಮಲ್ಪಣಿ ಹೆಂಗೆ ಕೊಂಚ ಆತ್ಮೀಯರು ಪಂಡ ಕೊಡ್ಲಾಡ್ಕೊಂಡ ದೇವದಾಸ್ ಪಾಂಡೇಶ್ವರ ದೇವದಾಸ್ ಪಾಂಡೇಶ್ವರ ಆತ್ಮೀಯರು ಆಡಬಹುದು ಪಂಡ ಯಾವ ಕಬಡ್ಡಿದ ಟೀಮ್ ಗೆತ್ತೊಂದೆ ಕಬಡ್ಡಿದ ಟೀಮ್ ಎಲ್ಲ ಕಬಡ್ಡಿ ಜೊತೆ ಇವ್ರು ನಂಗೆ ಸಪೋರ್ಟ್ ಬೋಡು ಇರೊಂದು ಮಾರ್ಗದರ್ಶನ ಇತ್ತಲ್ಲ ಎಂಕ್ಲಿಗೆ ಅವು ಎಡ್ಡೆ ಹಾಕೊಂಡು ಇರು ಎಂಕ್ಲೊಟ್ಟಿಗೆ ಇಪ್ಪೋಡು ಒಂದು ಪುರ ಕೇಳಿದೆ ಎಸ್ ಆರು ದಾರ ಆಪಜಿ ಗಿಪ್ಪಿ ದಾದ ಪಂಡಿಜೀರಿ ಯಾನ್ ಇರೊಟ್ಟಿಗೆ ಉಲ್ಲೆ ಇರು ತಂಡೆಲ್ಲ ಗೆತ್ತಲ್ಲಿ ಇರ ಕಬಡ್ಡಿ ಆನಟತ್ತು ಇರೋ ಎಂಚಿನ ಹೂ ಮಾತು ಮಲ್ಪರು ಇರ ಸಪೋರ್ಟ್ ಬರಪ್ಪ ಅಂತ ಪಂಡಿ ಅಪ್ಪ ಹಿಂಗೆ ಭಾರಿ ಧೈರ್ಯ ಆಗಿ ಅಂಚ ಇಪ್ಪರಾಗ ಐದು ಬುಕ್ಕ ಟೀಮ್ ತುಯ್ಯ ಆ ಟೀಮ್ ದೊಟ್ಟಿಗೆ ಕೋಚು ಎಂಕ್ಲ ಅಪಗ ಈ ಟೀಮ್ ತುಯ್ಯತೆ ಬಿಲ್ಡಿಂಗ್ ಪೂರ ಟೀಮ್ ಬರ್ತನ ಎಂಕ್ ಏರ್ ಗೊಬ್ಬಜೇರಿ ಎಂಗ್ಲ ಮೂಲ ಏರ್ಲ ಕಬಡ್ಡಿ ತೂತಿದ್ದೆ ಟೀಮ್ ಆಡಿ ಎಂಕ್ಲ ಆ ಟೀಮ್ ಐದು ಬುಕ್ಕ ಕೋಚ್ ಎಂಟ್ರಿ ಆಗಿ ಪೂರ ಆದಾನಾಗ ಎಂಕ್ ಫೈನಲ್ ಗೊಬ್ಬರ ಪೋಪ್ರಾಣಿ ಮುಟ್ಲ ಅವು ಆ ಭರವಸೆ ಆ ಜೋಶ್ ಇರ್ತದೆ ಅದಕ್ಕೆ ಒಂದ್ಸತಿ ಈಗ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ಪ್ರೇಮ್ ಶೆಟ್ಟಿ ನೆಕ್ ಬಂದಾಗ ಪಂಡದಿತ್ತೇವೆ ಫೈನಲ್ಗೆ ನಮನೆ ಏನು ಅವು ಎಂಚ ಬಂದ್ ಆತ್ತೊಂದು ಗ್ಯಾರಂಟಿ ನಮನೆ ಬರ್ಬೋ ಫೈನಲ್ ಮುರಾಣ್ಲ ತೋನಾಗ ಆಕ್ಚುಲಿ ಸೆಮಿಫೈನಲ್ ಎಂಕ್ಲಿ ಇತ್ತ ಸೆಮಿಫೈನಲ್ ಎಂಕ್ಲೆಗ್ಲ ಆರೆಗ್ಲ ಅಕ್ಲೆಗ್ಲ ಫೈಟ್ ಆಪನ ಚಾನ್ಸ್ ಆಗುತ್ತೆ ಸಡನ್ ನಾವು ಚೇಂಜ್ ಆಗ್ಲಿಕ್ಕೆ ಸೆಮಿಫೈನಲ್ ಬೇರೆ ಬೇತೇನೆ ಎಂಕ್ಲೆಗ್ ಬೇತೇನೆ ಆಗಿ ಬೇರೆ ಫೈನಲ್ ಬಂದಿತ್ತಾರೆ ಸೆಮಿಫೈನಲ್ ಅವಲ ಪೋಂಡು ದಾದ ಕತೆ ಬೇರೆ ಬತ್ತ ಬಂದಿರು ವಿಶ್ವನ್ನ ಅವು ಯಾರು ಬಂತೀನಿ ಈರೆಗೆ ಫೈನಲ್ ಸೆಮಿಗತ್ತು ಅಂಚನೆ ಫೈನಲ್ ಗೊತ್ತಂತ ಫೈನಲ್ ಬುಕ್ಕ ನನಗೆ ಯಾವ್ದು ಗೊತ್ತಂತ ಸರ್ ಇಂಗ್ಲಿ ಏತೆ ಖುಷಿ ಅಲ್ಲ ಎಕ್ಸೈಟ್ ಜಯಪಂಡ ಇಂಡಸ್ಟ್ರಿ ಇಂಚಿನ ಪೂರ ಸನ್ನಿವೇಶ ತೂತ ಆಡ ಒಂದು ಖುಷಿ ಸೋಲು ಗೆಲುವು ಮಾತು ಖುಷಿ ಆದ ಬಂಡ ಇಂಚಿನ ತಂಡ ಕಟ್ಟದು ನಮ್ಮ ರಾರಾ ಸಿನಿಮಾಗೆ ಈತ ಎಫರ್ಟ್ ಪಡ್ದು ರಾರಾ ಸಿನಿಮಾ ಮಾಡ್ತದೆ ಆ ಸಿನಿಮಾದ ಪುದರಡೆ ಎಂಕ್ ಒಂದು ತಂಡವನ್ನು ಕಟ್ಟದು ಆ ತಂಡದ ಸಿನಿಮಾದ ಲೆಕ್ಕನೆ ಎಂಗ್ಲಿನ ಒಂಜಿ ತಂಡನ ಕಬಡ್ಡಿದ ತಂಡವನ್ನು ಗೆಲ್ಪದ ಕೊರಿಯದೆ ಅವು ನಂಗೆ ಬಾರಿ ಖುಷಿತ ವಿಚಾರ ಅವು ಎಂಕ್ಲಿನ ಸಿನಿಮಾಗೂ ಅವು ನನ ಗೆಲುವುದ ಒಂದು ಮುನ್ನಡಿ ಕರೆಕ್ಟ್ ಒಂಜಿ ಫೋನ್ ಬಿನ್ನಿರುಲ್ಲೇರೆ ನಮಸ್ಕಾರ ನಮಸ್ತೆ ಏರು ಒಲ್ತರ್ದು ಯಾನು ದೇವದಾಸ್ ಪಾಂಡೇಶ್ವರ ಪಾತಿರಂದುಲ್ಲ ನಮಸ್ಕಾರ ನಮಸ್ತೆ ಒಂಜಿ ಪಾಪ ತೋದು ಜೋರಾದ ದೇವಣ್ಣಗೆ ಎಂಚ ಮನ್ಪರ್ನಿಕ್ಲು ಜೋರು ರಾಮದಾಸ್ ಎಸ್ ಅವನು ಕುಲ್ಲುದಿನಿ ನಮ್ಮ ಜೋಕುಲಿಂಗ ಉಲ್ಲ ಅವು ನಮ್ಮ ತುಳುನಾಡದ ಚಿರತೆಲು ಗಟ್ಟಿದ ಚಿರತೆ ಎಡ್ಡೆ ಚಿರತೆ ಹೂಪಲ್ನೆ ಪಂಪೆ ಪೂರ ಉಜ್ಜೇಲಕ್ಕ ಆ ಚಿರತೆಲಿನ ಅಂಚ ಅವಳನ್ನ ರೆಡಿ ಮಾಡ್ತೀನಿ ಆ ನಮ್ಮ ಕೋಚ್ ಅವಿನಾಶ್ ಯಾನ್ ಸುಲೂಕ್ ಅಭಿನಂದನೆ ಮನ್ಪುನಿ ನಮ್ಮ ಕೋಚ್ ಅವಿನಾಶ್ ಅವರಿಗ್ಲ ಆ ಪೂರ ಜೋಕ್ಲಿಗ್ಲ ಆಯ್ತಾ ಒಟ್ಟಿಗೆ ಆ ರಾರಾ ವಾರಿಯರ್ಸ್ ಬಂದು ತಂಡ ಕಟ್ಟೋದನ್ನ ನಮ್ಮ 2 ಜನ ಅಣ್ಣ ಮೆಜ್ಜಿನಲ್ಲಿ ಕೊಡ್ದಿರತ್ತೆ ಆಕಳು ನಿಜವಾದ ಆಕಳ ಮೆಚ್ಚೋಡೇನ ಯಾನ ಪಂಡ ಆ ಒಂಜರ ತಿಂಗಳು ಅక్కడ ಜೋಕುలను ನಮ್ಮ ಸ್ವಂತ ಜೋಕುಲಕ ಮುತ್ತುವರ್ಸಿ ವಹಿಸಿದ್ರು ಅಕ್ಲೆ ವೈಕಲ ಕಮ್ಮಿ ಇರಬಲ್ಲಿ ಎಂಚಿನಗಳ ಕಮ್ಮಿ ಇರಬಲ್ಲಿ ಪಂಡದು ಬಾರಿ ಒಂಜಿ ಜೋಕುలను ತೂತಿರು ಆಯ್ತಾ ಪ್ರತಿಫಲ ಮುರಾಣಿ ತಿಕ್ಕಿನ ನಮ್ಮ ಅವಿನಾಶ್ ಎಂಚಿನ ಉಳ್ಳೇದು ಆರೊಂಜಿ ಎಂಚಿನ ಪನ್ಪಾರು ಹೆಂಗ್ ಗೊತ್ತಾಪಿ ಆ ಕೋಚ್ಗೂ ಆರು ಪಕ್ಕ ಏಬಲ್ ಜನ ಈ ಮ್ಯಾಚ್ ನಟ್ಟು ಒಂದು ಘಟನೆ ಅಂದ್ರೆ ಹೆಂಗೆ ಗೊತ್ತು ಏನೋ ನಿಕ್ಲೊಟ್ಟಿಗೆ ಶೇರ್ ಅಂತ ಆಸೆ ಬರೋದಲ್ಲ ಎಂಕ್ಲ ಮಗಳು ಕವನ ಅಲ್ಲಿಗೆ ಆಕ್ಚುಲಿ ಒಂದು ದೃಷ್ಟಿದ ಒಂಚೂರು ಪ್ರಾಬ್ಲಮ್ ಉಂಟು ಅಲ್ಲಿ ಕನ್ನಡಕ್ಕೆ ಇವ್ರ ಕೈತಲ್ ಉಂಟು ಅಲ್ಲಿ ತೋಚಿ ಪಾಪ ನಮ್ಮ ದಳನಂತರ ಎಂಕ್ಲೆಗಳು ಗೊತ್ತು ಜನವು ಈ ಕಬಡ್ಡಿ ರೂಲ್ಸ್ ರೆಗ್ಯುಲೇಷನ್ ಆಕ್ಚುಲಿ ಕನ್ನಡ ಪಾಡ್ರಜ್ಜಿ ಬಟ್ ಅಕಲ್ನ ಕರ್ತವ್ಯ ಬಂತೇರಿ ಐದು ಪಾತಾರಜ್ಜಿ ಆ ಟೈಮ್ ದಾನ ಬಂದು ಅಲ್ಲ ಕನ್ನಡಕ್ಕೆ ದೆಪ್ಪಾಯರು ದೆಪ್ಪದಾನಗ ಪಾಪ ಆ ಸಿಂಕ ಅಡಿಗೆ ಆ ಮ್ಯಾಚ್ ಸೋತದು ಪಿರಿಯ ಪುಯ್ಯರ್ ಅಕಲಿಗೆ ಯಾನ್ ಬಂದಾಗ ಬಾರಿ ಬೇಜಾರು ಒತ್ತೆ ಕೊಳ್ಳೋನಿತ್ತಲ್ಲ ಬುಟ್ಟು ನಿಂತಲ್ಲ ಯಾನ್ ಆ ನಿಮಿಷನೇ ತೀರ್ಮಾನ ಮಂತೆ ನನ್ನ ತುಂಬದ ಕೋಟು ಬಂದಾಗ ಕವನ ಕರ್ನಾಟಕ ಬಾಡ್ರಜ್ಜಿ ಐಕ್ ಹೆಂಚಿನ ವ್ಯವಸ್ಥೆ ಅವಡು ಐಕ್ ಹೆಂಚಿನ ಖರ್ಚು ಅನ್ನಲ್ಲ ಯಾನ್ ಬರೆಸಿದ್ರೆ ನಾವು ದುಂಬಗಳಿಗೆ ಕರ್ನಾಟಕ ಪಾಡಂಡ ಲೈಫ್ ಲಾಂಗ್ ಕರ್ನಾಟಕ ಬಾಡ್ರಲ್ಲಿ ಪಂಡದ ಯಾನ್ ತೀರ್ಮಾನ ಮಂತೆ ಅವೆಲ್ಲ ಡಾಕ್ಟರ್ ಸಂಪರ್ಕಿಸಿದೆ ಅಂಚಾದ ಜೋಕ್ಲ ನಿಕ್ಲು ವಾಸ್ತವ ನಿಕ್ಲ ಪಂಡ್ರಜ್ಜಿ ನಿಕ್ಲು ಮಂತಿನ ಎಫೆಕ್ಟ್ ಆ ನಿಕ್ಲು ವರ್ಕೌಟ್ ಮಂತಾರೆ ಪೂರ ದೇವ್ರ ನಿಕ್ಲು ಎತ್ತಾರೆ ಕೊಡಿ ನನ್ನ ದುಂಬಗ್ಲ ನಿಕ್ಲ ಒಟ್ಟಿ ಏನುಲ್ಲ ನಿಕ್ಲ ಹೆಂಚಿನ ಸ್ಪೋರ್ಟ್ಸ್ ಹೆಂಚಿನ ನಿಕ್ಲಿಗೆ ಆವಡು ಎಂದ ಪಂಡಾಂಡು
ನಮ್ಮ ರಾರ ವರಸಿದ ರಜ್ಜನ್ ಉಳ್ಳೇದು ಅಕ್ಕಳ ಪಂಡ ಬೋರ್ಡ್ ವ್ಯವಸ್ಥೆ ಅಂತದ ಅವಿನಾಶ್ ಮಸ್ತ್ ಒಂದು ಧನ್ಯವಾದಗಳು ಈ ಜೋಕ್ಲು ಇಂಥ ಸೆಟಪ್ ಅಂತ ಥ್ಯಾಂಕ್ ಯು ಸರ್ ಓಕೆ ಥ್ಯಾಂಕ್ ಯು ದೇವಣ್ಣ ಥ್ಯಾಂಕ್ಸ್ ಎಸ್ ಲಲಿತಶ್ರೀ ಮೇಡಮ್ ಸೊ ಸರ್ ಪಂಡೇರು ಜಾತ್ ಪಿಕ್ಚರ್ಗೆ ಎಂಚ ಜತ್ತಾರ ಎಂಚ ಶೂಟಿಂಗ್ ಮತ್ತೊಂದು ಒಂಜಿ ಮಟ್ಟಿಗೆ ಮುಂತಾರ ಇನಿ ಚಾಂಪಿಯನ್ ಅದು ಗೆಲುವು ಬತ್ತಿನ ಕುಡೊಂಜಿ ಗೆಲುವು ಸೊ ನನ್ನ ಪಿಕ್ಚರ್ ಬತ್ತಿನ ಬಕ್ಕ ಕುಡೊಂಜಿ ಗೆಲುವುದ ಕುಡೊಂಜಿ ಉಂಟು ಪಿಕ್ಚರ್ ಬತ್ತಿನ ಬಕ್ಕ ಬಹುಶಃ ಕುಡೊಂಜಿ ಫೋನು ನಮ್ಮ ಬಿನ್ನೇರು ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ಒಂದು ಏರ್ ಪಾತ್ರೆಯನ್ನು ಹೋಲ್ತಿರೋದು ಸರ್ ಕನ್ನಡ ಹೇಳಿ ಸರ್ ಎಲ್ಲಿಂದ ಮಾತಾಡ್ತಿದ್ದೀರಿ ಸರ್ ನಾವು ಬೆಳ್ತಂಗಡಿಯಿಂದ ಮಾತಾಡ್ತಿರೋದು ಬೆಳ್ತಂಗಡಿಯಿಂದ ತಮ್ಮ ಹೆಸರು ಬೆನಕ ಅಂತ ಸರ್ ನೋಡಿ ರಾರಾ ವಾರಿಯರ್ಸ್ ತಂಡ ಇದೆ ಮೊನ್ನೆ ಕಬಡ್ಡಿಯಲ್ಲಿ ಗೆದ್ದಂತ ಸೆಲೆಬ್ರಿಟಿ ತಂಡ ಮಾತಾಡಿ ಸರ್ ಓಕೆ ಸರ್ ಹಲೋ ಹೇಳಿ ಸರ್ ಎಲ್ರು ಹಲೋ ಅಂತ ಜೋರ್ ಹೇಳಿ ಅವರು ಸರ್ ಪ್ರತೀಕ್ಷಾ ಮ್ಯಾಮ್ ಇದ್ದಾರಾ ಇದ್ದಾರೆ ಮಾತಾಡಿ ಹಲೋ ಪ್ರತೀಕ್ಷಾ ಮ್ಯಾಮ್ ನಾನು ಬೆನಕ ಅಂತ ಹೇಳಿ ಮಾತಾಡೋದು ಮ್ಯಾಮ್ ನಿಮ್ದು ಮೊನ್ನೆ ನಾನು ಬಂದಿದ್ದು ಸ್ಪೋರ್ಟ್ಸ್ ನೋಡಿದೆ ಮ್ಯಾಮ್ ತುಂಬಾ ಖುಷಿ ಆಯ್ತು ಒಳ್ಳೆ ಚೆನ್ನಾಗಿ ರೈಡ್ ಮಾಡ್ತೀರಿ ಮ್ಯಾಮ್ ನೀವು ಹಲೋ ಅದು ತುಂಬಾ ಚೆನ್ನಾಗಿ ಆಡ್ತೀರಿ ಮ್ಯಾಮ್ ತುಂಬಾ ಖುಷಿ ಆಯ್ತು ನಿಮ್ಗೆ ನೋಡಿ ನೀವು ನ್ಯಾಷನಲ್ ಯಾವ್ದಾರು ಕಾಂಪೀಟ್ ಮಾಡಿದ್ದೆ ಮ್ಯಾಮ್ ನ್ಯಾಷನಲ್ ಲೆವೆಲ್ ಸ್ಪೋರ್ಟ್ಸ್ ಅಲ್ಲಿ ಹಲೋ ಹೌದೌದು ನ್ಯಾಷನಲ್ ಅಲ್ಲಿ ಆಡ್ತಾ ಇದ್ದಾರೆ ಅವರು ಹೌದಾ ಸರ್ ಹಲೋ ಹಲೋ ಆಯ್ತಾ ಬೇರೆ ಏನಾದ್ರೆ ಹೇಳಿಕೊಂಟಾ ಸರ್ ದೀಪಿಕಾ ಅವರಿದ್ದಾರಾ ದೀಪಿಕಾ ಎಂತ ಎಷ್ಟು ಮಂದಿ ಅಭಿಮಾನಿ ನೀವು ಹಲೋ ಮಾತಾಡಿ ಅಭಿಮಾನಿ ಸರ್ ನಾವು ಹೌದಾ ಹೋಲ್ ಟೀಮ್ ಫುಲ್ ಫ್ಯಾನ್ ಸರ್ ನಾವು ಎಸ್ ಸರ್ ದೀಪಿಕಾ ಅವರಿದ್ದಾರಾ ಸ್ವಲ್ಪ ಕನೆಕ್ಟ್ ಮಾಡಿ ಮಾತಾಡಿ ಎದುರುಗಡೆ ಕೂತಿದ್ದಾರೆ ಮಾತಾಡಿ ಹಲೋ ಯಾರ ಜೊತೆ ಮಾತಾಡ್ಬೇಕು ನೇರವಾಗಿ ಹೇಳಿಬಿಡಿ ಮಾತಾಡಿ ಬೇಗ ಸರ್ ದೀಪಿಕಾ ಅವ್ರ ಹತ್ರ ಮಾತಾಡ್ಬೇಕು ಎಸ್ ಇದ್ದಾರೆ ಅವ್ರು ಫೋನ್ ಕೊಡ್ಬೇಕಾಗಿಲ್ಲ ನೀವು ಮಾತಾಡೋದು ಕೇಳ್ತಾ ಇದೆ ಹಲೋ ಜೋರ್ ಮಾತಾಡಿ ಹಲೋ ನಾವು ಬೆನಕ ಅಂತ ಮಾತಾಡೋದು ಅದೇ ಮೇಡಮ್ ನಿಮ್ದು ಬಂದಿದ್ದು ನಾವು ಸ್ಪೋರ್ಟ್ಸ್ ಬಂದಿದ್ದು ನೋಡಿ ನಿಮ್ಗೆ ಖುಷಿ ಆಯ್ತು ಮ್ಯಾಮ್ ತುಂಬಾ ಖುಷಿ ಆಯ್ತು ಬಹಳ ಹಲೋ ಮ್ಯಾಮ್ ನಿಮ್ದು ಸ್ಪೋರ್ಟ್ಸ್ ನೋಡಿ ತುಂಬಾ ಖುಷಿ ಆಯ್ತು ಮ್ಯಾಮ್ ಇದೇ ತರ ಇನ್ನೆರಡು ಯಾವ್ದಾದ್ರು ಸ್ಪೋರ್ಟ್ಸ್ ಇದ್ರೆ ಕಾಂಪೀಟ್ ಮಾಡಿ ಅಂತ ಹೇಳ್ತೀನಿ ಓಕೆ ಥ್ಯಾಂಕ್ ಯು ಫೋನ್ ಮಾಡಿದ್ದಕ್ಕೆ ಧನ್ಯವಾದಗಳು ಮೇಡಮ್ ನನ್ನ ಪಿಕ್ಚರ್ ಚಾಂಪಿಯನ್ ಅವಳು ಎಸ್ ದಾದ ಬರ್ತಾರೆ ಒಂಜಿ ಆಸೆ ಉಂಡು ಒಂಜಿ ಹಂತ ಮುಟ್ಟ ಬೈದಿದ್ದೆ ಪಿಕ್ಚರ್ ಈತ ಒಂಜಿ ಆಡಿಯೋ ರಿಲೀಸ್ಗ್ಲೇ ರೆಡಿ ಮಂತೊಂದುಲ್ಲ ವಾಯಿ ಕೂಡ್ಲೆ ಫಿಲಮ್ ರಿಲೀಸ್ ಮನ್ಪುನ ಯೋಚನೆ ಉಂಡು ಇತ್ತೆ ಜೋಕ್ಲೊಂಜಿ ಖುಷಿತ್ತ ಒಂಜಿ ಚಾಂಪಿಯನ್ಶಿಪ್ ಅನ್ಪಿನ ಒಂಜಿ ತೋಜದು ಕೊಡ್ತೀರ ಅವೊಂಜಿ ಹಿಂಗ ಒಂಜಿ ಸ್ಟೆಪ್ ಯಾನ್ ಬರ್ತೀನ ಪನ್ಪಿನ ಒಂಜಿ ಖುಷಿ ಒಂಜಿ ಉಲಾಯ್ದು ಖುಷಿ ಅವೊಂದುಂಡು ಆಂಡ ಆತೆ ಪೋಡಿಗೆಲ್ಲ ಉಂಡು ಯಾನ್ ಒಂಜಿ ಸ್ಟೆಪ್ ಬರ್ತೀಯ ನಾನು ಏತ್ ಸ್ಟೆಪ್ ಬರ್ತೋಡ ಈ ಫಿಲಮ್ ರಿಲೀಸ್ ಆಯರನಾಗ ಪಂಡ ನಮ್ಮ ಕೋಸ್ಟಲ್ ಉಡ್ದ ಒಂಜಿ ವಾತಾವರಣ ಒಂಜಿ ಕಡೆ ಪೋಡಿಗೆಲ್ಲ ಕೊರೋದುಂಡು ಅಂಚನೆ ದೇವರ ಕೈ ಬುಡಾಯವ್ರು ಪನ್ಪಿನ ಒಂಜಿ ನಿರೀಕ್ಷೆ ಇಲ್ಲ ಉಲ್ಲ SBI ಎಂಪ್ಲಾಯ್ ಇಲ್ಲ ಅಂದ್ರೆ SBID ಅನ್ನ ಕ್ಯಾಪ್ ಸೆಕ್ಯೂರಿಟೀಸ್ ಅಂದುಂಡು SBI ಐತೆ ಎಂಪ್ಲಾಯ್ ಎಂಚ ಈ ಕಬಡ್ಡಿ ಇರೆಗೆ ಕಬಡ್ಡಿ ಯಾನ್ ಪಂಡ ಯಾನ್ ಎಲ್ಲಿಡ್ದು ಸ್ಪೋರ್ಟ್ಸ್ ಯಾನ್ ಆಲ್ರೌಂಡರ್ ಸ್ಪೋರ್ಟ್ಸ್ ಇತ್ತೆ ಆನೆ ಎಂಕ್ಲೆಗ ಅಂಚಿನ ಒಂಜಿ ವೇದಿಕೆ ತಿಕ್ಕಜಿ ಎಂಕ್ಲೆ ಪಂಡ ಎಂಕ್ಲ ಹಿನ್ನೆಲೆ ಅಂಚೆತ್ತನು ಬಡತನದ ಹಿನ್ನೆಲೆ ಅಮ್ಮಗ ಎಂಕ್ಲೆಗ್ ಸ್ಪೋರ್ಟ್ಸ್ ಉಪುರ ಕಡಪುಣ್ಣಾತ್ ಕೆಪಾಸಿಟಿ ಇಜ್ಜಂಡ್ ಅಪ್ಪಗಡ್ಲ ಆಸೆ ಇತ್ತನಿ ಯಾನ್ ದಾದಾನ್ಲ ಸಾಧನೆ ಮನ್ಪೆ ಪನ್ಪಿನೈತನ ಅವು ಕೈಗೂಡ್ಜಿ ಅವೇನು ಓಲ ಒಂಜಿನಿ ಕೈಗೂಡ್ನ ಪನ್ಪಿನ ಒಂಜಿ ಪರ್ಸೆಂಟ್ ಒಂಜಿ ಪರಜ್ಜಿ ಎನ್ನ ಕಡೆಡ್ದು ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂಜಿ ಉಂಡು ಅವು ಬಿಡ್ದು ಫಿಲಮ್ ಇಂಡಸ್ಟ್ರಿಗೆ ಬರೋಡು ಪನ್ಪಿನ ಮಸ್ತ್ ಆಸೆ ಇತ್ತನು ಪಂಡ ಹೀರೋಯಿನ್ ಆದ್ ಎಂಕ್ ಆಫರ್ಸ್ ಬರ್ತನ ಅಣ್ಣನೊಟ್ಟಿಗೆ ಅಪ್ಪಾಗ ಅಮ್ಮ ಬುಡ್ಜೇರು ನಮಕ್ ಪೂರ ವಾಪಿನತ್ ಬಂದು ಏನನ್ನ ಎಜುಕೇಶನ್ ದ ಕಡೆಗೆ ಕಡಪುಡಿಯರು ಎಜುಕೇಶನ್ ಕೆಲಸ ಏನಿರ್ಬೇಕು ಅಮ್ಮನ ಲಾಸ್ಟ್ ಮೂಮೆಂಟ್ ಇದಾದಿತ್ತನು ಆ ಟೈಮ್ಗ ಅಮ್ಮಗ ಫೀಲಿಂಗ್ ಆಡದನ್ನ ಏನ ಮಗಲ್ನ ಆಸೆನ ಕಷ್ಟ ಯಾನೇ ತಡೆ ಮಂತಿನ ಒಂಜಿ ಫೀಲಿಂಗ್ ಇತ್ತನದನ್ನ ಎನ್ನಂಕ ಅಂಚೆನೆ ಡೈರೆಕ್ಷನ್ ದ ಕಡೆಕ್ಲ ಒಲವು ಇತ್ತನಿ ಯಾನ್ ಏಪ ಕಾಲೇಜಿಗೆ ಹೋನಾಗ ಫ್ರೀ ಇತ್ತನ ಅಣ್ಣನೊಟ್ಟಿಗೆ ಪೋದು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದ್ ಕೆಲಸ ಮಂತೊಂದಿತ್ತೆ ಅಂಚೆನೆ ರೈಟಿಂಗ್ ಎಂಗ್ಲದಾದ ಒಂಜಿ 350 ಆಲ್ಬಮ್ ಸಾಂಗ್ಸ್ ಪೂರ ಬೈದನ ಅಣ್ಣನೊಟ್ಟಿಗೆ ಎಂಕ್ಲ ಜೊತೆಯಾದ ವರ್ಕ್ ಮಂತೊಂದಿತ್ತ ಅವೇ ಒಂಜಿ ಅಮ್ಮನ ಅಂತಿಮ ಆಸೆನದ ಅಣ್ಣಡ ಪಂಡೇರು ಅಲ್ಲಿಗೆ ಒಂಜಿ ಡೈರೆಕ್ಷನ್ ಒಂಜಿ ಸಾಧಿ ತೋಜಲ ಆ ಫೀಲ್ಡ್ ಪಾರ ಆಸೆ ಉಂಡು ಅಲ್ಲಿ ಒಂಜಿ ಸಾಧಿ ತೋಜಲ ಬಂದು ಎಂಗ್ಲ ಅಮ್ಮ ತೀರ್ದು ಕೋಡೆಗೆ 5 ವರ್ಷ 7ನೇ ತಾರೀಕು
ಅಮ್ಮ ಇಜ್ಜಂಡ್ ಅಂಡ ಓಲ ಒಂಜಿ ಕಡೆ ಉಂತದ ಆರು ಆಶೀರ್ವಾದ ಮಂತೊಂದಿತ್ತೇರ ಆಯ್ತು ಸಂಡೆ ಮ್ಯಾಚ್ ಅಂಡ್ ಕೋಡೆಗ್ 5ನೇ ವರ್ಷ ಅಮ್ಮನ ಅವೇ ಟೈಮ್ ಸೊ ಕೆಂದಾದ ಕೊರ್ಪುರಂಚಿನ ಒಂದೇನಾರು ಮಂತದ ಕೊರಿಯರಿ ಇನ್ನೊಂದು ಆಸೆನು ಪೂರೈಸೋಡು ಬಂದ ಅರ್ನ ಮೂಲಕ ಒಂದು ಮಂತೀರಿ ಐರ್ಬೇಕು ಕೋಡದ ಮ್ಯಾಚ್ ಇಡ್ಲ ಅವಿನ ಗೆಂದಾದ ಕೊರ್ಪು ನಡಿಬಿಟ್ಟಲ್ಲ ಒಟ್ಟಿಗೆ ಬರ್ತಿರೋದು ಪ್ರತೀಕ್ಷಾ ನನ್ನ ಓಲ್ ಬೋತು ಗೆಂದರೆಂಡು ನನ್ನ ಮ್ಯಾಚ್ ಬರ್ಪ ಸ್ಟಾರ್ಟ್ ಅಂತ ಸೀಸನ್ ಮ್ಯಾಚ್ ಎಲ್ಲೊಂಜಿ 12th ಯೂನಿವರ್ಸಿಟಿ ಸೆಲೆಕ್ಷನ್ ಸೂರು ಸರ್ ಫೋನ್ಲ ತೋಟ್ ಇಂಗ್ಲಿಷ್ ಕ್ರಾಸ್ ಸೆಲೆಕ್ಷನ್ ಹಾಕೊಂಡು ಎಸ್ ಕೋಡೆದ ನಡೆದ ಮ್ಯಾಚ್ ಇರು ಆಸ್ ಎ ರೈಡರ್ ಪಂತೀನಿ ಅಂಡ ಅದೇ ರೈಡಿಂಗ್ ಜಾಸ್ತಿ ಅನ್ಕೊಂಡು ಸೊ ರೈಡಿಂಗ್ ಡೇ ಇರು ಮಸ್ತ್ ತೋಜ ಅಂತಾರೆ ಒಂಜಿ ಗೊತ್ತಾಪಲಕ ಅಂತಿನ ರೈಡಿಂಗ್ ಇರ್ನ ಇತ್ತೊಂದಿತ್ತು ನಂಚಾದ ಬಹುಶಃ ಅಭಿಮಾನಿ ಮಾತೇರಿಗೆ ಕಾಲ್ ಮಂತಲ್ಲ ಬಹುಶಃ ನಲ್ಲ ಒಂದು ಜಾವಿನ ಸರ್ ಅದೇ ಖಂಡಿತ ಸೆಲೆಬ್ರಿಟಿ ಆಯ್ರು ಬಹುಶಃ ನಮ್ಮ ಆಕ್ಚುಲಿ ಸಿನಿಮಾ ಸೆಲೆಬ್ರೇಟ್ ನಕ್ಲು ನಮ್ಮ ಕಬಡ್ಡಿ ಸೆಲೆಬ್ರೇಟ್ ನಕ್ಲು ಇತ್ತೆ ಗೊತ್ತಾವ ಕಬಡ್ಡಿ ಹೀರೋಯಿನಿ ಒಂಜಿ ಬಿನೇರ್ಲಿ ಫೋನ್ ಇಡು ನಮಸ್ಕಾರ ಹಲೋ ಪಾತಿರ್ಲೆ ನಮಸ್ತೆ ಏರು ಒಲ್ತುರ್ದು ಯಾನು ಜಯಂತಿ ಪಂದ್ ಕದ್ರಿ ಮಲ್ಲಿಕಟ್ಟೆ ಜಯಶ್ರೀ ಪಲ್ಲೆ ಮೇಡಮ್ ನಮ್ಮ ರಾರಾ ವಾರಿಯರ್ಸ್ ಟೀಮ್ ಉಂಡು ಬಹುಶಃ ಕಬಡ್ಡಿ ತೂತಾರೆ ಇದೆ ಕಬಡ್ಡಿ ಅಂತೂತೆ ಲಾಸ್ಟ್ ಫೈನಲ್ ನನಗೆ ಅಂತೂತೆ ಬಾರಿ ಲಾಯ್ಕ್ ಇತ್ತಂಡು ಅಂಚ ಎಡ್ಡೆ ಪ್ಲೇಯರ್ಸ್ ನಕ್ಲು ಮಾತ್ರ ಎಡ್ಡೆ ಬೆಸ್ಟ್ ಕೊಡ್ತಿರು ಅಂಚನೆ ಕವನ ಬಕ ಪ್ರತೀಕ್ಷೆಲ್ಲ ಎಡ್ಡೆ ಗೊಬ್ಬುದೇರು ಮಾತೆಲ್ಲ ಎಂಕಲು ಕುಲ್ದೀಪ್ನ ಜಾಗಿಡೆ ಮಾತೆಲ್ಲ ಹಾಕ್ಲಿಕ್ಕೆ ಸಪೋರ್ಟ್ ಕೊರೊಂದಿತ್ತಿರು ಮಸ್ತ್ ಎಡ್ಡೆ ಗೊಬ್ಬುದೇರು ಪಂದ್ ಅಂಚೆ ಇಂಕ ವಿಶ್ಮಲ್ ಪೊಡಿತ್ತಿಂಡು ಪ್ರತೀಕ್ಷೆಗ್ ಬಕ ಅಲ್ಲ ಟೀಮ್ಗೆ ಮಾತಿರಿಗ್ಲಾ ಎಸ್ ತುಕೊಂಜ ಮಾತಾಡ ಗೊಬ್ಬ ಹೇಳಿ ತುಕಾರಿ ಥ್ಯಾಂಕ್ ಯು ಹಾಯ್ ಓಕೆ ಪಾತಿರ್ಲೆ ಆಂದ ಅಕ್ಲ ಕೇರುಂದಿಲ್ಲ ಪಾತಿರ್ಲೆ ಹಾಯ್ ಓಕೆ ಮಾತೆಲ್ಲ ಎಡ್ಡೆ ಗೊಬ್ಬುದಾರು ಮಾತಿರಿಗ್ಲಾ ಒನ್ಸ್ ಅಗೇನ್ ಕಾಂಗ್ರಾಟ್ಸ್ ಥ್ಯಾಂಕ್ ಯು ಮಾತಿರಿಗ್ಲಾ ಒನ್ಸ್ ಅಗೇನ್ ಕಾಂಗ್ರಾಟ್ಸ್ ಥ್ಯಾಂಕ್ ಯು ಓಕೆ ಅನಲ ದುಂಬುಲ ಎಡ್ಡೆಡ್ ಗೊಬ್ಬುಲೆ ಪಂದು ಯಾನ ಬ್ಲೆಸ್ ಮಾಡ್ತಂದಿಲ್ಲ ನಿಕ್ಲಿಗ ಥ್ಯಾಂಕ್ ಯು ಓಕೆ ಸೋಲ್ಮೇಲ್ ಥ್ಯಾಂಕ್ ಯು ಎಸ್ ಅವಿನಾಶ್ ಸರ್ പക്ഷേ ಈ ಕೆಲವು ಒಂಜಿ ಮುರಣಿ ಈರ್ ಪನ್ನಗ ಕೆಲವು ಒಂಜಿ ಹಂತ ಅಂತ ವಾವ ರೀತಿ ರಿಂಕುಲು ಗೊಬ್ಬೊಡು ಪನ್ನೊಂದು ಈರ್ ಪನ್ನೊಂದು ಬರ್ತಾರೆ ಮುಲ್ಪ ಸೇಮ್ ಈರ್ ಮ್ಯಾಚ್ ಅನ್ನಗ ಅವೇ ರೀತಿದ ಮಾತ ಬರ್ತಾರೆ ಬಕ್ಕ ಈರ್ ಅಲ್ಪ ಅಕ್ಲೇನು ಪಿರಾಡ್ದು ನಾವು ಒಂಜಿ ಆತ ಅಕ್ಲೆ ಹುರಿದು ಸುಮ್ದಿತ್ತಾರೆ ದಾತನ ಪನ್ನೊಂದು ಇತ್ತಾರೆ ಇಂಚಿನ ಮಾತ ಸೊ ಅವು ಎಂಚ ಈರ್ ಇನ್ನೊಂದು ಬತ್ತಿ ಲೆಕ್ಕನೇ ಬರ್ತನ ಮ್ಯಾಚ್ 1-by-1 ಏನೊಂದು ಬತ್ತಿಪಣ್ಣ ಇಟ್ಸ್ ಮ್ಯಾಚ್ ಎಕ್ಸ್ಪೀರಿಯನ್ಸ್ ಸರ್ ಬೀಯಿಂಗ್ ಎ ಪ್ಲೇಯರ್ ಅಲ್ಲೊಂದು ಯೂನಿವರ್ಸಿಟಿ ಪ್ಲೇಯರ್ ಆಲ್ ಇಂಡಿಯಾ ಗೊಬ್ಬುದಾನೆ ನಾನು ಈ ಕಬಡ್ಡಿಗೆ ಫೀಲ್ಡ್ಗೆ ಅಂತೀನಿ ಕೃಷ್ಣಾನಂದ್ ಸರ್ ಬಂದು ಫಸ್ಟ್ಗೆ ಅದು ಕೆನರಾ ಹೈಸ್ಕೂಲ್ಲಿಪ್ನಾಗ ಆ ರೀತಿ ಉಜ್ಜಿರೇಡುಳ್ಳೇರು SDM ಉಜ್ಜಿರೇಡುಳ್ಳೇರು ಬಕ್ಕ ಕಾಲೇಜ್ ಲೈಫ್ಗೆ ಬರ್ತದೆ ಬಕ್ಕ ಪುರುಷೋತ್ತಮ್ ಸರ್ ಅಡ್ ಬಕ್ಕ ಎನ್ನ ಕಬಡ್ಡಿದ ಗುರು ಹೆರಾಲ್ಡ್ ಪಾಯಸ್ ಆರ್ ಇಂಟರ್ನ್ಯಾಷನಲ್ ವೇಟ್ ಲಿಫ್ಟರ್ ಸಿಂಡಿಕೇಟ್ ಬ್ಯಾಂಕ್ದ ಎಂಪ್ಲಾಯ್ ಸೊ ಅಕ್ಲ ಅಂಡರ್ಡ್ ಪಳಗತಿ ಎಂಕ್ಲ ಸೆಲ್ಫ್ ಎಕ್ಸ್ಪೀರಿಯನ್ಸ್ ಆತುಂಡು ಎಂಕ್ಲ ಅವನ್ ಅನುಭವಿಸಿದ ವಾ ಗಳಿಗೆಡ್ ಬೀಯಿಂಗ್ ಎ ಪ್ಲೇಯರ್ ಈ ಸಿಚುವೇಶನ್ ಇಂಚಿನ ಘಟನೆ ಎಲ್ಲ ಆಪುಂಡು ಬಟ್ ವೆನ್ ಐ ಸ್ಟಾರ್ಟೆಡ್ ಕೋಚಿಂಗ್ ಐ ಸ್ಟಾರ್ಟೆಡ್ ಇಂಪ್ಲಿಮೆಂಟಿಂಗ್ ಎನ್ನ ಎಕ್ಸ್ಪೀರಿಯನ್ಸ್ ಆದುಂಡು ನನ್ನ ಕಡೆಯಿಂದ ಆದಂಥ ತಪ್ಪುಗಳು ಅದು ನನ್ನ ಅನುಭವಗಳು ಮೈ ಮಿಸ್ಟೇಕ್ಸ್ ಆರ್ ಮೈ ಎಕ್ಸ್ಪೀರಿಯನ್ಸ್ ಸೊ ಆದ ಮಿಸ್ಟೇಕ್ಸ್ಗಳನ್ನು ನಾನು ಕಲಿಸುವ ಮಕ್ಕಳಲ್ಲಿ ಅದು ರಿಪಿಟೇಷನ್ ಆಗದೇ ಇರಲಿ ಅವರನ್ನು ಯಾವ ಹಂತದಲ್ಲಿ ನಾನು ಅವರನ್ನು ಬೂಸ್ಟ್ ಮಾಡಬೇಕು ಮ್ಯಾಚ್ ಇದು ಟ್ಯಾಕ್ಟಿಕ್ಸ್ ಏನು ಅಲ್ಲಿಯ ಸಿಚುವೇಶನ್ ಏನು ಸ್ವಲ್ಪ ಬಡ ಉಂಡ ಅಲ್ಪ ಏನನ್ನು ಉಪ್ಪು ಪಾಡೋಡು ಬಡವಿಜನ್ನಾಗಿ ಬಿರಿಯಾನಿ ಕೊರ್ನ ಅವು ವ್ಯರ್ಥ ಕರೆಕ್ಟ್ ಸೊ ಆ ಸನ್ನಿವೇಶಗಳನ್ನು ನೋಡಿ ಅವರನ್ನು ಸೈಕಲಾಜಿಕಲಿ ಹೇಗೆ ಬೂಸ್ಟ್ ಮಾಡಬೇಕು ಯಾವ ರೀತಿಯಾಗಿ ಪ್ರವೋಕ್ ಮಾಡಬೇಕು ಈ ಆಟಕ್ಕೆ ಒಂದು ವೇಳೆ ಆತ್ಮವಿಶ್ವಾಸ ಕುಗ್ಗಿ ಬಿದ್ರೆ ಝೀರೋ ವಾಟ್ ಇಸ್ ದ ಸೀಕ್ರೆಟ್ ಆಫ್ ಸಕ್ಸೆಸ್ ನಥಿಂಗ್ ಇಸ್ ರಿಟನ್ ಇನ್ ದ ಸ್ಕ್ರೋಲ್ ಇಸ್ ಎಂಟಿ ಯಾರ ಹತ್ರ ಈಗ ಸಕ್ಸೆಸ್ ಸೀಕ್ರೆಟ್ ಏನಂತ ಕೇಳಿದ್ರೆ ಅವರಿಗೆ ಗೊತ್ತಿಲ್ಲ ಅಂಟಿಲ್ ಇವರನ್ನು ನಂಬುವವರೆಗೆ ಈಗ ಬೇರೆ ಟೀಮಲ್ಲಿ ಕೂಡ ಒಳ್ಳೊಳ್ಳೆ ಪ್ಲೇಯರ್ಸ್ ಇದ್ರು ನಾನು ಅದನ್ನು ಇವಾಗ ನೆನಪಿಸಲೇಬೇಕು ಯಾಕೆಂದ್ರೆ ಇವರು ಈ ಲೆವೆಲ್ ಬರ್ಬೇಕಾದ್ರೆ ಅವ್ರ ಕಾರಣ ಅವರಲ್ಲಿ ಇದ್ರು ಅವರನ್ನು ತೋರಿಸಿ ಅವರನ್ನು ಹೇಳಿ ಇವರನ್ನು ಬೂಸ್ಟ್ ಮಾಡಿದಂಥದ್ದು ಯಾಕೆಂದ್ರೆ ಅವರು ಚೆನ್ನಾಗಿ ಆಡಿದ್ದಾರೆ ತೇಜ ಕುಬ್ರಾ ಪ್ರಣವಿ ಒಂಜಿ ಟೀಮ್ಡು ಒಂಜಿ ಇತ್ತಿನಂಚಿನ ಪ್ಲೇಯರ್ ಪಂಡ ಒಂಜಿ ಅವೇನ ನೋಟ್ ಮಾಡ್ತಿದ್ದೀವಿ ಒಟ್ಟು ಅಕ್ಲೇನ ಒಂಜಿ ಇದಿದ್ದು
ಗೊಬ್ಬನ ಹಂಚಿದ ಒಂಜಿ ಪ್ಲಾನ್ ಮಲ್ತೊಂದಿತ್ತ ಮುಕ್ಲೇನು ಔಟ್ ಮಲ್ತು ಗೊಬ್ಬಡ್ದೆ ಪಂಡ ಅವು ಇತ್ತನ ಎಂಕ್ ಬಕ್ಕ ಭಂಗ ಪಂಡ ಅಕ್ಲ ಎಡ್ಡ ಪ್ಲೇಯರ್ ಅಂಚಿನ ಪ್ಲೇಯರ್ ಅವು ದೇ ಕ್ಯಾನ್ ಚೇಂಜ್ ದ ಮ್ಯಾಚ್ ಬಟ್ ಅಂಚಿನ ಪ್ಲೇಯರ್ ನಗಲೆದ್ರು ಮುಕ್ಲ ಆ ಆತ್ಮವಿಶ್ವಾಸನ ಬಕ್ಕ ಅಕ್ಲ ಮಿತ್ತದ ನಂಬಿಕೆಯನ್ನು ದೀವೊಂದು ಇಂಕ ಸಿಚುವೇಶನ್ಗೆ ಎಂಚ ಬೋಡುದಿಲ್ಲ ಸುರುತ ಮ್ಯಾಚ್ ಏರು ಪಂಡಿಲ್ಲ ಕನೆ ಕುಗ್ಗಿಯರು ಮಾತ ಟೌನ್ ಆಂಡ್ ಮ್ಯಾಚ್ ನಮ್ಮ ನನ್ನ ಗಂಟು ಮೂಟೆ ಗಟ್ಟು ಪೋಪಿನ ಸನ್ನಿವೇಶ ಬರೋ ಸರ್ಗೆ ಬಾರಿ ಬೇಜಾರು ನೋಡಿ ಒಂಜಿ ಪಾತ್ರ ಅಂಡ ಒಂಜಿ ಕವನ ವಿಷಯ ಬಂದಾಗ ದೇವಸಾರ್ಲೆತ್ತೇರು ಮೇರ್ಲೆತ್ತೇರು ಒಂಜಿ ಎಲ್ಲಿಯ ವಿಷಯ ಲೈಕ್ ಕರ್ನಾಟಕ ಗೆತ್ತಿದ ಒಂತ ಲೈನ್ ಒಂಚೂರು ಅಂದಾಜ ಆಯ್ತು ಒಂಚ ಮೇಲ್ಡೆ ಪೋಂಡು ಅಣ್ಣೆಲ್ಲ ಸರ್ಲ ಸರ್ ಕೇನ್ ದಾದವು ಪಾಯಿಂಟ್ ಅದ ನಮ್ಮ ಬಾಲ್ಯದ ಈರು ದಾಲ ಕೇನು ಜರೀರು ಅಂತ ರಡ್ಡು ಪಾತೇರೋಡೀರು ಏನ್ ಮಾಡ ಸರಿ ಟೆನ್ಷನ್ ಉಂಟು ಜೋಕುಲು ಗುಬ್ಬೇರು ಅಕ್ಲ ಮಿತ್ತೊಂಜಿ ಅಧೈರ್ಯ ಟೈಮ್ ಔಟ್ ದೆತ್ತೆ ಪೋದು ಪಾತೇರಿಯ ಟೈಮ್ ಔಟ್ ದೆತ್ತದ ಅಲ್ಪ ಅಂತ ಮುಟ್ಟು ಆಪುಂಡು ಜೋಕ್ಲ ಬರ್ಪುಂಡು ಒಂದೇ ರೀತಿ ಹಿಡ್ದಿಲ್ಲ ಮಿಸ್ಟೇಕ್ಸ್ ಆಪುಂಡು ನಮ್ಮ ಕಡೆ ಹಿಡ್ದು ಲೀಡ್ ಬತ್ತಿನ ಪಾಯಿಂಟ್ ಇನ್ನು ದೀದು ಗೊಬ್ಬಲೆ ಅಕ್ಲಿಗೆ ಪಾಯಿಂಟ್ ಬೋಡು ಅಕ್ಲೇನ್ ಮಿಸ್ಟೇಕ್ ಮಲ್ಪರಕ ಆಪಲೆ ಅಕ್ಲ ಮಿಸ್ಟೇಕ್ ಮಲ್ತಿರನ್ನ ನಾಣ ಬಿಡಚ್ಚು ಐಕ ನಿದರ್ಶನ ನಮ್ಮ ಶ್ರೀಲತಾ ಲಕ್ಷ್ಮಿ ಶ್ರೀಲಕ್ಷ್ಮಿ ಐ ಮೀನ್ ಆ ಮೂಮೆಂಟ್ ರೈಡರ್ ಒಳ್ಳೆ ಪೋಕುಂದು ಅಕ್ಲೆ ಪಾಯಿಂಟ್ ಬೋಡಿತ್ತು ಲಾಸ್ಟ್ ಗಳಿಗೆ ಅಲ್ಪನ ನಮ್ಮ ಮಿನಿ ಮಿಸ್ಟೇಕ್ ಮಲ್ಪಣ್ಣ ಮ್ಯಾಚ್ ಹಿಡಿದು ಕೈ ತೆಗೆದೋಡಾತು ಫೈನಲ್ ಮ್ಯಾಚ್ ಹಿಡಿದು ಒಂಜಿ ಎಲ್ಲಿಯ ಇಡಪುರ ದೇತ ನೋಡು ಒಂದು ಬ್ರೇಕ್ ದೇತ ಒಂದು ಬಕ್ಕ ಕೊಡರು ಖಂಡಿತ ಕೊಡರ ಸ್ವಾಗತ ಚಾಂಪಿಯನ್ ರಾರಾ ಟೀಮ್ದು ಒಟ್ಟಿಗೆ ಯಾನು ಈತನೇ ಪಾತ್ರ ಇರುತ್ತೆ ಸರ್ ಕಡೆ ಇತ್ತ ಒಂದು ಸಂದರ್ಭ ಒಂಜಿ ಇಂಕಲಿಗೆ ಕಡೆ ಕಾರ್ಡ್ ಉಂತು ನಂಚಿನ ಪರಿಸ್ಥಿತಿನ ಮಂತಿತ್ತು ಅವು ಗೆಂದುವ ಒಂದು ಗೆಂದುವ ಅಂತ ಪನ್ಪಿನ ಆ ಟೈಮ್ ಬಹುಶಃ ಹೊರ ಆಡಿ ಒಂಜಿ ಪಾಯಿಂಟ್ ಬತ್ತನು ಬಕ್ಕ ಒಂಜಿ ಪಾಯಿಂಟ್ ಕಡೇತ ಒಂಜಿ ಗೇಮ್ ಸೊ ಮುಲ್ಪ ಕಡೇತ ಸಂದರ್ಭಗಳು ಇದು ಎಂಚ ಒಂದು ಆವತ್ತನ ಆ ರೀತಿಯ ಒಂದು ರೋಮಾಂಚಕ ಒಂದು ಪಂಡ ಅಂಚ ಬೋರ್ಡ್ ಒಂದಿತ್ತಂಡ ಅಂಚ ಆಯ್ಲೆಟ್ ಎಟ್ಟೆ ಬತ್ತನಂದ ಪಂಡ ಎಂಚ ಆ್ಯಕ್ಚುಲಿ ಟಗ್ ಫಾರ್ ಬೋರ್ಡ್ ದಯಪಂಡ ಆ ಟೀಮ್ಲ ಎಫರ್ಟ್ ಮಾಡುವರು ಮೆಕಲ್ಲ ಎಫರ್ಟ್ ಮಾಡೋರು ಪ್ರತಿ ಬರ್ಲ ಅಲ್ಪ ಗೊಬ್ಬುನಾಗ ಎಂಕ್ಲು ವಿನ್ ಆವಡದೇ ಬರ್ಪನಾಗ್ಲಿಪ್ಪನಿ ಅಂಚದಿಪ್ಪನ ಟಗ್ ಫಾರ್ ಪಾಡೋರೆ ಹಾಂಡ ಆ ರಡ್ಡು ಜನತ ಫೈಟ್ ಉಂಡದೆ ಅವೊಂದು ಆ ಕ್ಯೂರಿಯಾಸಿಟಿ ಇದ್ರು ಒಂದು ದಾದಾಪುಂಡು ಒಂಜೊಂಜು ಪಾಯಿಂಟ್ ಸೇಮ್ ಈಕ್ವಲ್ ಉಂಡು ದಾದಾಪುಂಡು ಪಗಾರ ಪಂಡೇರು ಇದು ಉಂತಲೇ ಆ ಕರೆಕ್ಟ್ ಇಪ್ಪುನ ಟೈಮ್ ಉಂಡೆ ಮೇರೆ ನಾ ಪಾಯಿಂಟ್ ಬೆತ್ತ ತಿಕ್ಕಜತಿ ಅಪ್ಪಗ ಫುಲ್ ಎಂಕದ್ದು ಪಿರ ದಾದ ಪಿರ ಇಜ್ಜಿನ ಹೇಳ್ಬೇಕ ಪಿರ ಎಂಚಿನೇ ವಿಷಯ ಆವಡು ಸಿನಿಮಾ ಶೂಟಿಂಗ್ ಆವಡು ನಮ್ಮ ಕಬಡ್ಡಿ ಆವಡು ಎಂಜಿನ ಆವಡು ಗಲ್ಗಿಯವರು ಹೊತ್ತು ನಮ್ಮ ಎಗ್ದಿವರು ಮೋನ ತೀರೋಣ ದಾದಾ ಅಂಚ ಜವಾಬ್ ಉಡಿತೆ ಸರಿ ಆಪುಂಡು ಒಂದು ಆ ಡಲ್ ಆಯ್ಕೊಂಡ ಸರಿ ಆಪುಂಡು ಬಂದು ಆಕ್ಚುಲಿ ಈ ಆಕ್ಚುಲಿ ಊಲ್ ಫೀಲ್ಡ್ ಇಜ್ಜಾರು ಕೋರ್ಟ್ ಉಡಿಜ್ಜಾರು ಆರು ಕೋರ್ಟ್ ಉಡುಪು ಬಟ್ ಆರು ಕಾನ್ಫಿಡೆನ್ಸ್ ಉಳ್ಳೇರು ಅದೇ ಅವ ಆ ಟೈಮ್ ಉಡುಪಿ ಒಂದು ಫ್ರೀ ಟೈಮ್ ಉಡು ಮಲ್ತೇನೆ ಆ ಪಂಡಿನ ಸರ್ ಕೊಡೊಂಜಿ ಫೋನ್ ಉಡೊಂಜಿ ಬಿನ್ನೇರು ನಮಸ್ಕಾರ ನಮಸ್ಕಾರ ನಾನು ಸುರೇಶ್ ಅಂತ ಕುಂಟಿಗಲ್ ಮಾತಾಡ್ನು ಹಾ ಬಲ್ಲೆ ಸುರೇಶ್ ರೇ ನಮಸ್ಕಾರ ರಾರ ಅವರು ಎಂತ ಪೂರ ಎಡ್ಡ ಹೋಗುದು ಬಾಳ ಖುಷಿ ನನಗೆ ಆ ಕವನ ಎಡ್ಡ ಅಲ್ಲಿ ಚಾಲಿನಿ ಅಡ್ಡದೊಂದಲ್ಲ ಅಲ್ಲ ಅಭಿಮಾನಿ ಕವನನ ಎಡ್ಡ ಹೋಗುದಲ್ಲ ಕವನಲ್ಲ ಬಕ್ಕ ಆ ಪೊನ್ನು ಕ್ಯಾಪ್ಟನ್ ಪೂರ ಎಡ್ಡ ಹೋಗುದು ಮಸ್ತ್ ಖುಷಿ ಅಲ್ಲ ಸೊ ಖುಷಿ ಆಗುತ್ತೆ ಮ್ಯಾಚ್ ನಂದು ಬಾಳ ಖುಷಿ ಅಲ್ಲ ಕುಡ್ಲಾಡೋತಿ ಕಬಡ್ಡಿದ ಕಲ್ಚರ್ ಬತ್ತನಂದು ಪನೋಲಿಯಾ ಪನೋಲ್ ಸರ್ ನಿಜ ಓಕೆ ಸರ್ ಓಕೆ ಆರು ಆರು ಪಣ್ಣಕ್ಕೆ ಈ ಪಾತ್ರ ಪಂಡ್ಯಾನ ಆರೈತ ಪಿರ ಕವನ ನೆನಪು ಮಲ್ತೇವೆ ಹೆಂಗ್ ಕವನ ನೆನಪು ಮಲ್ಪನಾಗ ದಾದನ ಮುರಾಣಿ ಕವನ ಗಲ್ಪ ಗೊಬ್ಬನಾಗ ಫೀಲ್ ಅವಂತಂದ್ರೆ ಎಂಕ್ ಐದು ಏನು ಸುಮಾರು ಸರ್ತಿ ಎಂಕ್ ಮಸ್ತ್ ಸರ್ತಿ ಫೀಲ್ ಅಂಡ ಅಂಚಪುರ ಆನಾಗ ಕವನ ಒಂಚೂರು ಕಣ್ಣೀರು ಪಾಂಡ ಪುರ ತೋಂದಿತ್ತೆ ಕವನ ಇಂಚಿನ ಮಲ್ಪ ಹೆಂಗೆ ಈ ಕನ್ನಡದ ಮ್ಯಾಟ್ರ್ ಗೊತ್ತುಜ್ಜಿ ಆ್ಯಕ್ಚುಲಿ ಆಮೇಲೆ ಸ್ಟೇಜ್ ಅಲ್ಪ ಇಂಕ್ಲ ಒಂಜಿ ಡಿಸೈಡ್ ಮಲ್ತಾ ಮನಸ್ಸಿಗೆ ಒಂಜಿ ಇದು ಆಂಡ ನೆಕ್ಸ್ಟ್ ಏಪ್ರಿಲ್ ಇಂಚ ಆರಬಲ್ಲಿ ಕವನ ನಮ್ಮ ಟೀಮಿಗೆ ಗೊಬ್ಬರನ್ನ ಬೇರೆ ಟೀಮಿಗೆ ಗೊಬ್ಬರನ್ನ ಏಪ್ರಿಲ್ ಇಂಚ ಆರಬಲ್ಲಿ ಈ ಕೊಂಚ ವ್ಯವಸ್ಥೆ ಆಗೋಡು ಆ್ಯಕ್ಚುಲಿ ಕವನನ ಕಿವಿಟ್ಟು ಪೋದು ಪಂಡೆ ಒಂದು ಪೂರ ಈ ಫೀಲಿಂಗ್ ಪೂರ ಬೋಡು ನೀನು ಎಂಚಿನ ವ್ಯವಸ್ಥೆ ಅದು ಮಲ್ಪ ಆತ್ ಹೊರ್ತದ ಇನ್ನು ಅವಾಗ ದೇವನಾಗ ಮನಸ್ಸಿಗೆ ಎಂಚ ಬತ್ತನೆ ಹೆಂಗೆ ಗೊತ್ತುಜ್ಜಿ ಸಡನ್ ಬತ್ತಿರ ದೇವನ ದಾದ ಇಂಚ ಅದು ಪೂರ ಬಿಡ್ಲೆ ಐಕೆ ಎಂಚಿನ ವ್ಯವಸ್ಥೆ ಹ್ಯಾಂಗ್ ಮಲ್ಪ ಪಂಡೆ ಭಯಂಕರ ಖುಷಿ ಅವು ಪೂರ ಆವಡು ಕವನಿಗೆ ಏಪ ರಜೆ ಉಂಡು ತೂಕ ಅದತ್ತು ಅವು ಆಯ್ನ ಗತಾಯ ಅವು ಎಂಚಿನ ಗೊತ್ತುಜಿ ಸಡನ್ ಯಾನ ಪಂಡ ಜಸ್ಟ್ ಪೋತು ಕವನಾಗ ಇಂಚ ಪಂಡ ಇಂಚ ಮಲ್ಪುವ ಟೆನ್ಷನ್ ಮಲ್ಪರ ಇಜ್ಜಿ ನೆಕ್ಸ್ಟ್ ಇತ್ತ ಎಂಚಿನ ಬೇಡ ಉಂಡ ಅವು ಪೂರ ನೆಕ್ಸ್ಟ್ ಇಪ್ಪುಜಿ ನೆಕ್ಸ್ಟ್ ಒಂದು ಪಂಡದು ಯಾನ್ ಪ್ರಾಮಿಸ್ ಮಲ್ತೈತೆ 5 ನಿಮಿಷ ಆತಜಿ ಸೀದಾ ದಾದ ಒಂಥರಲ್ಲ ಒಂದು
ಇಂಚ ಆಂಡತಿ ಅಲ್ಪ ಅಪುರ ಬಿಡ್ಲೆ ಕಬಡ್ಡಿ ದಾಖಲೆ ಸಿಸ್ಟಮ್ ಐತ ಬಿಡ್ಲೆ ಈಗ ನೆಕ್ಸ್ಟ್ ದಾದ ಅವಡು ಕವನಾಗಿ ನೆಕ್ಸ್ಟ್ ಮ್ಯಾಚ್ ಪೋನಾಗ ಕನ್ನಡ ಕೆಜ್ಜಂದ ಗೊಬ್ಬಲಕ್ಕೆ ವ್ಯವಸ್ಥೆ ಮಲ್ಪೆ ಎಂದು ಬಂದಿರಿ ಪಂಡದ ಇತ್ತ ಆಸ್ಪತ್ರೆಗಳ ಪಾತಿರದಕ್ಕೆ ಇತ್ತ ನೆಕ್ಸ್ಟ್ ಮೋಸ್ಟ್ಲಿ ಕವನನ ಅಪ್ಪ ಮಾಡ ರಜತ ಟೈಮುಡು ಅದನ್ನ ಅಪ್ಪ ಮಾಡ ಪಾತಿರ್ದು ಆ ಟ್ರೀಟ್ಮೆಂಟ್ ಮಲ್ಪನ ಇಪ್ಪನೆ ಐಕೊ ನಮ್ಮ ದೇವದಾಸ್ ಪಾಂಡೇಶ್ವರ್ಗೆ ಒಂದು ಥ್ಯಾಂಕ್ಸ್ ಪನ್ನೋಡು ದಯಮಾಡಿ ಇದನ್ನ ಪನ್ನಡೆ ಹಾಪಡು ಐನೊಂದು ಯಾರು ಇಂಟ್ರೆಸ್ಟ್ ಕೆದೊಂದಿರತ್ತೆ ಬುಕ್ಕ ಆರೆಗೆ ಎಂಚಿನ ಗೊತ್ತಿಲ್ಲ ಜೋಕ್ ಏರೇ ಆಡು ಒಂದು ಜೋಕ್ಲಿಗೆ ಅದೆಲ್ಲ ಆಪುಣ ನನಗ ಅವು ಎನ್ನ ಜೋಕ್ಲಿಗೆ ಹಾಂಡಾಪ್ ಅನ್ಪಣ ಫೀಲ್ ಉಂಡತ್ತೆ ಅವು ಮಲ್ಲ ಒಂದು ಮಲ್ಲ ಮನಸ್ಸು ಕರೆಕ್ಟ್ ಕುಡಜಿ ಬಿನಿಯರ್ ಮೇಲೆ ಫೋನ್ ಇಡು. ಹಲೋ ಹಲೋ ನಮಸ್ಕಾರ ಮೇಡಮ್, ನಮಸ್ಕಾರ. ತಮ್ಮ ಹೆಸರು ಎಲ್ಲಿಂದ? ಅಶ್ವಿತಾ ಅಂತ ಹೇಳಿ, ನಾನು ಬೋಂಬೆಯಿಂದ ಕಾಲ್ ಮಾಡ್ತಾ ಇದ್ದೇನೆ. ಎಸ್ ಮೇಡಮ್ ಮಾತಾಡಿ. ಓಕೆ, ಅಂಡ್ ಫಸ್ಟ್ ಆಫ್ ಆಲ್ ನನಗೆ ಎಲ್ಲ ಪ್ಲೇಯರ್ಸ್ಗೆ ಸಹ ಕಂಗ್ರಾಟ್ಸ್ ಹೇಳಲಿಕ್ಕಿದೆ. ಕಂಗ್ರಾಟ್ಸ್ ಟು ದ ಟೀಮ್. ಎಲ್ಲರೂ ತುಂಬಾ ಚೆನ್ನಾಗಿ ಆಡಿದ್ದಾರೆ. ಅಂಡ್ ನಾನು ಎಲ್ಲ ಮ್ಯಾಚ್ ನಂಗೆ ನೋಡ್ಲಿಕ್ಕೆ ಆಗ್ಲಿಲ್ಲ, ಮತ್ತೆ ಇನ್ನೊಂದೊಂದು ಫ್ರೆಂಡ್ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಶೇರ್ ಮಾಡ್ತಾ ಇದ್ರು ಈ ತರ ಇದು ಆಗ್ತಾ ಇರ್ಬೇಕಿದ್ರೆ, ಸೊ ಆಗ ವ್ಯೂ ಮಾಡಿದ್ದೆ. ಫಸ್ಟ್ ಒಂದ್ 2-3 ಮ್ಯಾಚ್ ನೋಡಿದ್ದೆ ಅಂಡ್ ಫೈನಲ್ ಮ್ಯಾಚ್ ನಾನು ಹಾಗೆ ವ್ಯೂ ಮಾಡಿದ್ದು. ಸೊ ಇಟ್ ವಾಸ್ ವೆರಿ ನೈಸ್. ಅಂಡ್ ಪ್ರತೀಕ್ಷಾ ಅವ್ರು ತುಂಬಾ ಚೆನ್ನಾಗಿ ಆಡಿದ್ದಾರೆ ಲಾಸ್ಟ್, ಅಂದ್ರೆ ಶಿ ವಾಸ್ ಆಲ್ ರೌಂಡರ್ ರೈಟ್, ಸೊ ತುಂಬಾ ಚೆನ್ನಾಗಿ ಆಡಿದ್ದಾರೆ. ಆಮೇಲೆ ಈ ಸೆಲೆಬ್ರಿಟಿ ಲೀಗ್ ಈವನ್ ಕಂಡಕ್ಟ್ ಮಾಡಿದವರಿಗೂ ಕಂಗ್ರಾಟ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಯಾಕಂದ್ರೆ ಈವನ್ ಸೆಲೆಬ್ರಿಟಿ ಲೀಗ್ ಅಲ್ಲಿ ನಮ್ದು ಇಲ್ಲಿದ್ದು ಪ್ರತಿಭೆ ಕೂಡ ಇನ್ನೊಬ್ಬರಿಗೆ ಪರಿಚಯ ಮಾಡಿದಂತ ಒಂದು ಕ್ರೆಡಿಟ್ ಹೋಗುತ್ತೆ ಅವರಿಗೆ. ಸೊ ಆಲ್ ದ ವೆರಿ ಬೆಸ್ಟ್ ಟು ದ ಟೀಮ್ and even for the organizers and the celebrities who have played over there, all the best to everyone. Thank you. ಪ್ರತೀಕ್ಷಾ ಎದುರುದ ಟೀಮ್ ದಕ್ಕಲು ಏರೇಲು ಎಂಚ ಏರ್ನ ಮಿತ್ತ ಮಸ್ತ್ ಅಂತೆ ಒಂತೆ ಪೋಡಿಗೆ ಪಂಡ ಗೊಬ್ಬರ ಎಂಚ ಹಾಕ್ಲಿನು ಮಟ್ಟ ಪಾಡ್ನು ಅಂತ ಏರೇಲು ಬಂದ್ರಾಲಿತ್ತಿ ಸರ್ ಅಂಚರಾಲಿತ್ತಿ ಅಂದ ಸರ್ ಪನೊಂದಿತ್ತೆ ಆ ಪ್ಲೇಯರ್ ಗೇಮ್ ಪನೊಂದಿತ್ತೆ ಎಂಚೊಂಡು ತೂದು ಗೊಬ್ಬಲೆ ಅಕ್ಕನ ಪಣ ಒಂಜಿ ಎಗೇನ್ಸ್ಟ್ ಟೀಮ್ ಅಕ್ಕಲ ಒಂಜೊಂದು ಪ್ಲೇಯರ್ಸ್ ಇತ್ತೆ ಮಾತ ಡಿವೈಡ್ ಆದಿತ್ತೆ ಎಡ್ಡೈತೆ ಏರ್ಲ ಎಡ್ಡೆ ಬಂತು ಎಡ್ಡೈತೆ ಸರ್ ಅವೇ ಅಕ್ಕಲ ಏನು ಟಾರ್ಗೆಟ್ ಮಾಡ್ತದ್ದು ಗೊಬ್ಬಲೆ ಅಂತ ಬಂದಿತ್ತೆ ಸರ್. ಸೊ ಸರ್ ಕೋಚ್ ಇನ್ಸ ಬಂದಿತ್ತೆ ಎಂಕು ಅನ್ಸನ್ ಗೊಬ್ಬ ಬಂದಿತ್ತ ಅವು ಸಕ್ಸಸ್ ಆನ್ ಏರ್ ಮಸ್ತ್ ಅಂತ ದೊಕೊರ್ನಿ ಆ ಎದುರದ ಟೀಮ್ ಈಗ ಜಾಸ್ತಿ ಅಂತ ಗೊಬ್ಬಾಯಿನಿ ಪನ್ನಡ ಫಸ್ಟ್ ಮ್ಯಾಚ್ ಇದೆ ಸರ್. ಫಸ್ಟ್ ಮ್ಯಾಚ್ ಎಂಕ್ಲಿಗೆ ಒಂತೆ ಒಂದಿತ್ತು ಫಸ್ಟ್ ಮ್ಯಾಚ್ ಅಂತ ಗೊಬ್ಬಾಯಿನಿ ಕೋಪ ಅವಾಗ ಒಂತೆ ಕಾನ್ಫಿಡೆನ್ಸ್ ಕೊಯ್ಲೆ ಕಾಂಡ ಡೌನ್ ಆಡು ಓಕೆ ಸರ್ ನಾವು ಓನೆಲ್ಲಪ್ಪ ಸರ್ ಮಸ್ತ್ ನಮ್ಮನ್ನು ಒಂದು ಮಾಡ್ತೇವೆ ಸರ್ ಮುರುನ್ ಬಾಯ್ ಸರ್ ಮಸ್ತ್ ಸ್ಪೀಡ್ ಕೊರಿಯರ್ ಸರ್ ಒಕ್ಕ ಗೇಮ್ ಫುಲ್ ಚೇಂಜ್ ಕಾನ್ಫಿಡೆನ್ಸ್ ಬರ್ತೀನಿ ಸರ್ ಲೆವೆಲ್ ಮಾತಾಡಿಲ್ಲ. ಕರೆಕ್ಟ್ ಓಕೆ ಕಡೆ ಕಾದು ಅವಿನಾಶ್ ಸರ್. ಸೊ ಈ ಟೀಮ್ ಬಹುಶಃ ನಲ್ಲ ಎಂಚ ದ್ವೇ ಟೀಮ್ನು ಹೊರತೊಂದು ಅಂಚನ ಇರ್ನ ಪ್ಲಾನ್ ಎಂಚಿ ಸರಳ ಪಕ್ಕ ಬಾತಾರೆ ಲಾಸ್ಟ್ ಇರ್ಫಲ್ಲ ಅವು ಈರು ಪಂಡಿನ ಪಕ್ಕ ಆರ್ಪತ್ತೊಂದು ಪಕ್ಕ ಎಂಜ ದಬನ್ನ ಇತ್ತ ಫಾರ್ ದ ಟೈಮ್ ಬಿಂಗ್ ಏನ್ ಕೋಚ್ ಆದುಲ್ಲ ಅಕ್ಲಕ್ಲ ವಿದ್ಯಾಸಂಸ್ಥೆಗೆ ಗೊಬ್ಬಂದುಲ್ಲೇರು ಮತ್ತೆ ಮೇಲಕ್ಲು ವಿದ್ಯಾ ಕೊಂಚಾಡಿದ ಜೋಕ್ಲು ಎಲೋಶಿಯಸ್ ದ ಕಾರ್ ಸ್ಟ್ರೀಟ್ ದ ಸೊ ಬೇತೆ ಇನ್ಸ್ಟಿಟ್ಯೂಷನ್ ಉಲ್ಲೇರು. ಸೊ ಅಕ್ಲಕ್ಕೆ ಅಲ್ಪ ಕಾಲೇಜ್ ಅಲ್ಪನೇ ಅಕ್ಲ ಕೋಚ್ ಉಲ್ಲೇರು. ರಫೀಕ್ ಸರ್ ಅವಡು, ಸಂದೀಪ್ ಸರ್, ವಿಜಯ್ ಪುತ್ರನ್ ಅಕ್ಲ ಅಲ್ಪ ಐ ಮೀನ್ ಒಂಜೊಂಜಿ ಇನ್ಸ್ಟಿಟ್ಯೂಷನ್ ಅಕ್ಲು ಕೋಚ್ ಆದುಲ್ಲೇರು, ಎಡ್ಡೆ ಕೋಚ್ ಅಕ್ಲು. ಸೊ ಈ ಸಂದರ್ಭ ಈ ಜೋಕ್ಲು ಬೇತೆ ಕಡೆತ ಪೂಕುಲು ಒಟ್ಟಿಗೆ ತಿಕ್ಕನಾಗ ಅವೇನು ಒಂಜಿ ಎಡ್ಡೆ ಬೊಕ್ಕೆ ಮಲ್ತ ಪ್ರೆಸೆಂಟ್ ಅಲ್ಪನ ಎನ್ನ ಜವಾಬ್ದಾರಿ ಬೀಯಿಂಗ್ ಎ ಕೋಚ್. ಸೊ ಅಕ್ಲ ಪ್ಲೇಸ್ ಒಂಜಿ ಅಕ್ಲು ಸ್ಪೆಷಲಿಸ್ಟ್ ಆದಿಪ್ಪೇರು. ಸೊ ಏನೇನು ಅಲ್ಪ ಅಂತಾನೆ ಎಂಚಾವು ಪಂಡ ಈ ರೀತಿ ಪನ್ಲಕನೆ ನನ್ನ ದುಂಬಾಗಿ ಈ ಟೀಮ್ ಎಂಚಾನ್ ತಿಕ್ಕೇರ್ನ ಖಂಡಿತ ಐ ಆಮ್ ಹ್ಯಾಪಿ ವಿತ್ ದ ಪ್ಲೇಯರ್ಸ್. ಮೇಡಮ್ ರಾರಾ ವಾರಿಯರ್ಸ್ ನೆಕ್ಸ್ಟ್ ರಾರಾ ಪಿಕ್ಚರ್ ಅದು ಬರೋದುಂಡು. ಸೊ ಪಿಕ್ಚರ್ದ ಬೇಲಿಗೆ ಒಂದು ಎಂಚ ಪೂರಕ ಆಗಬೇಕು ಇತ್ತೆ ರಾರಾ ಫಿಲಮ್ ಎಂಕ್ಲ ವರ್ಕ್ ಮಂತ ಒಂದು ಪೋಯ್ಲೆಕ್ಕನೆ ಈ ರಾರಾ ವಾರಿಯರ್ಸ್ ಇತ್ತೆ ಎಂಚಿನ ಕಬಡ್ಡಿ ಲೀಗ್ ಬರ್ತದೆ ಅವು ಎಂಕ್ಲ ರಾರದ ಪುದರ್ನ ಒಂಚೂರು ಮಿತ್ತುಕೊನೋಡು ಎತೋ ಜನ ಗೊತ್ತು ಜಂಡು ರಾರಾ ಶೂಟಿಂಗ್ ಆತನೆಂದು ಗೊತ್ತುಜ್ಜಿ ರಾರಾ ರೆಡಿಯಾ ಒಂದು ಗೊತ್ತು ಜಂಡು ಈ ಫಿಲಮ್ದ ಮುಖಾಂತರ ಜೋಕ್ಲು ಇಡೀ ಮಾತೆರೆಗ್ಲ ಗೊತ್ತು ಬಂತೇರು ಅಂಚನೆ ದುಂಬುಗೆಲ್ಲ ನಮ್ಮೊಟ್ಟಿಗೆ ರಾರದೊಟ್ಟಿಗೆ ಈ ಜೋಕುಲು ಪೂರ ಉಲ್ಲೇರು ಪನ್ಪಿನ ಒಂಜಿ ಆಸೆ ಉಂಡು ಮಾತೆರ್ಲ ಉಪ್ಪೇರು ಎಂಗಳೊಟ್ಟಿಗೆ ರಾರದೊಟ್ಟಿಗೆ ಉಲ್ಲಾರತ್ತ ಖಂಡಿತ ಇಲ್ಲ. ಎಸ್ ಎಪ್ಪಗಲ್ಲ ಸರ್ ಕಡೆ ಕಾದು ಬಟ್ ಇಡೀ ಟೀಮ್ ಬಹುಶಃ ಒಂಜಿ
ಈ ಬಿಡ್ಡಿಂಗ್ ಮಾಡ್ತೀನಿ IT ಟೀಮ್ ತಿಕ್ಕಿನಿ ಮುಗು ಮಾತು ತಿಕ್ಕಿನಿ ಒಂದು ಪ್ರಾಕ್ಟೀಸ್ ಬಂತೀನಿ ಏತು ದಿನ ಸರ್ ಒಂದು ವಾರನ ಆ ತೆಟ್ಟೆ ಒಂದು ರಿಲೇಷನ್ಶಿಪ್ ಇಂಚಿನ ಬಿಲ್ಡಪ್ ಅನ್ನು ಏರು ಕವನ ಇನ್ನಿ ಆರು ಒಂಜಿ ಫೋನ್ ಮಂತದ ಕವನ ಬಿತ್ತು ಆತೊಂಜಿ ಕಾಳಜಿ ತೋರಿಸ್ಬೋದು ಬಹುಶಃ ಈ ಆರ್ಗನೈಜೇಷನ್ದ ಒಂಜಿ ನುಲ ಅಂದು ಎತ್ತು ಜನ ಗೊತ್ತಾಪಿನ ಒಟ್ಟಿಗೆ ಜನಕುಲು ಎತ್ತು ಒಂದು ಕಬಡ್ಡಿ ಕಲ್ಚರ್ದ ಒಟ್ಟಿಗೆ ಬತ್ತೇರು ಅನ್ಪಿನಲ್ಲ ಎತ್ತು ಜನ ಕೋಚ್ನಕ್ಲಿಟ್ಟು ಇನ್ವಾಲ್ವ್ ಆಗಿರಿ ಅಕ್ಲಿಗ್ಲ ಒಂಜಿ ನನ್ನ ದುಂಬಗ್ಲ ಕಬಡ್ಡಿದ ಒಟ್ಟಿಗೆ ನನ್ನ ಇಂಕುಲ ಒಪ್ಪೋಲಿ ಇನ್ನೆಲ್ಲ ಗಟ್ಟಿ ಬರ್ಕೊಂಡು ಮನಸ್ಸು ಬರ್ತೀನಿ ಅದ ಕಡೆಗೆ ಫಸ್ಟ್ ಎನ್ನ ಒಂಜಿ ಇದಾದ ಗೊತ್ತೀನಿ ಥ್ಯಾಂಕ್ಸ್ ಒಂಜಿ ಪಂಡ್ರ ಮೇಕ್ಲ ಪುರ ಎನ್ವೇರು ಎಂಕ್ಲೆ ಪಂತಾರೆ 10 ಒಂಜಿ ಕಬಡ್ಡಿದ ಟೀಮು ಪನ್ನೆರಡು ಬೊಕ್ಕ ಮಾಲಿಕೆ ಕ್ಯಾಪ್ಟನ್ ಅತನ ಕೋಚು ಕ್ಯಾಪ್ಟನ್ ಐಕಾನ್ ಪ್ಲೇಯರ್ನಾಗ್ಲಿ ಇಪ್ಪನು ಸಹಜ ಆತ ಬೋಡೆ ಆತ ಇಜ್ಜಿನ ಕಬಡ್ಡಿ ಟೀಮ್ ಆಪಚಿ ಆ ಟೀಮ್ ಆವಡ್ಡ ಟೀಮ್ ಇತ್ತ ನಮ್ಮ ಸೆಲೆಕ್ಟ್ ಮಾಡ್ತಾ ಇಂಜಿನ ಬಿಡ್ಡಿಂಗ್ ಆಂಡ್ ನಮ್ಮ ಸೆಲೆಕ್ಟ್ ಮಾಡ್ತಾ ಆ ಬಿಡ್ಡಿಂಗ್ ಬತ್ತನೆ ಮೆಕ್ಲೆ ತಿಕ್ಕೆರಿಂಗ್ ಬಾಕಿದಲ್ಲಿ ದಾಯಿ ತಿಕ್ಕೆಜೇರು ಐಕಲ್ ನಾನು ಸಂಬಂಧಲು ಇಪ್ಪ ಹೌದಾ ನಮ್ಮ ಬಾಕಿದ ನಮ್ಮ ಒಂದು ನಂಬಿಕೆದ ಪ್ರಕಾರ ಈಗ ನಾನು ಸಂಬಂಧ ತಿಕ್ಕೇರು ಆ ಅಣ್ಣ ಡೈಲಿ ಪ್ರಾಕ್ಟೀಸ್ ಇದು ಸಾಧಾರಣ ಒಂದು 1 ತಿಂಗಳು ಇಂಕ್ಲಿಂತ ಬಗ್ಗೆ ಎಫರ್ಟ್ ಪಾಡ್ದಿತ್ತಂಡ ಈ ಜೋಕುಲು ಇಲ್ಲಲ್ದು ಬರೋಡಣ್ಣ ನಿಕ್ಕ ಕಾರಣಕರ್ತಿರಕ್ಲ ಅಪ್ಪಂಗೆ ಮೈನ್ ಅಕ್ಕಲ್ನ ಅಪ್ಪ ಈ ಎಜುಕೇಷನ್ ಮಧ್ಯದಲ್ಲಿ ನಿಗ್ಲು ಪೋಲೆ ನಿಗ್ಲು ಗೊಬ್ಬುಲೆ ನಿಗ್ಲು ಪ್ರಾಕ್ಟೀಸ್ ಪೋಲೆ ನಿಗ್ಲು ಕಬಡ್ಡಿ ಗೊಬ್ಬುಲೇನು ಪಂಡಿರ್ದಂಡ ಅವ ಅಕ್ಕಲ್ನ ಮಲ್ಲ ಉಡನ್ ಅಂಚೈಪನ ಫಸ್ಟ್ ಮಾತಾ ಪ್ಲೇಯರ್ನಾಗ್ಲ ಅಪ್ಪ ಅಮ್ಮಗೆ ನಾನು ಫಸ್ಟ್ ಥ್ಯಾಂಕ್ಸ್ ಮಾಡೋದು ದಯಪಂಡ ಸಪೋರ್ಟ್ ಎಂಕಲಿತ ಮಲ್ಪ ಪೂರ ಬೇತೆ ಆಂಡ ಅಗ್ಲಿ ಮಾತಾರಲ್ಲ ಕಡಪುಡ್ದು ಆಗ್ಲಿ ಸಪೋರ್ಟ್ ಮಾಡ್ತಿರತಿ ಅಕ್ಲಿಗೆ ನಮ್ಮ ಫಸ್ಟ್ಗೆ ಅಕ್ಲನ್ನ ಹಿರಿಯ ಅಕ್ಲಿಗೆ ನಮ್ಮ ಧನ್ಯವಾದ ಪರೋಡು ಓಕೆ ಯಾಕಂದ್ರೆ ಪ್ರಶ್ನೆ ಬರ್ತಾನೆ ಈ ತಂಡ ಏನಿಲ್ಲ ಕಂಟಿನ್ಯೂ ಆಫ್ ಮಾಡೋದು ಆ್ಯಕ್ಚುಲಿ ಒಂಜಿ ಗೇಮ್ ಇತ್ತು ನನ್ನ ಖಂಡಿತ ಕಂಟಿನ್ಯೂ ಆಫ್ ನೈಟ್ದಲ್ಲ ಪಾತ್ರ ಸಿನಿಮಾ ಸೆಲೆಬ್ರಿಟಿ ಪೋಣಗೆ ನಮ್ಮ ರಾರ ವಾರಿಯರ್ಸ್ ಆ ಟೀಮು ಅಂಜನೆ ಪೋಡಾಕೊಂಡು ಒಂಜಿ ವೇಳೆ ಕಬಡ್ಡಿ ತಂಡ ನಾನೊಂಜಿ ಬೇತನ ಅವ್ವ ಮಲ್ಪನ ಪನ್ಪನ ಯೋಚನೆ ಐತನ ಅವು ಯಾಲ ಮೇಗ್ದಲ್ಲಿ 2 ಜನ ಡಿಸ್ಕಷನ್ ಪೋಡಾಪ ದಯಪಂಡ ಎನ್ನ ಒರಿಯನ ನಿರ್ಧಾರ ಐಟ್ಲ ಒಂಜಿ ವಿಷಯ ಉಂಟು ದಯಪಂಡ ಎನ್ನ ಅಮ್ಮ ಒಂಜಿ ಪಾತ್ರ ಬಂದಿತ್ತೀರ ನಿಖಿಲ್ ಎಂಕ್ 2 ಕಣ್ಣಿತ್ತಲೆಗ ಒಂಜಿ ಕಣ್ಣಿಗೆ ಬೇನಲ್ಲ ನನ್ನೊಂಜಿ ಕಣ್ಣು ನೀರು ಬರ್ಪ ಅಂಚ ಎಂಚಿನ ಐತಿಲ್ಲ ಇಂಕ 2 ಜನ ಕುಲ್ಲುದು ಡಿಸ್ಕಷನ್ ಮಲ್ಪ ಆ ಡಿಸ್ಕಷನ್ ಓಕೆ ನಾಡ ಒಂಜಿ ಚೂರು ಡಿಸ್ಕಷನ್ ಆನಾಗ ಒಂಚೂರು ಡೌನ್ ಬರ್ತದೆ ಆ ಮ್ಯಾಟ್ರ್ ಇಜ್ಜಿ ಎಂಗ್ಲೈತಿ ಇದೇ ಮುಟ್ಟ ಮಲ್ತಿನ ಆ ಪ್ರಾಜೆಕ್ಟ್ದ ವಿಷಯ ಎಲ್ಲ ಒಟ್ಟಿಗೆ ಡಿಸ್ಕಷನ್ ಮಲ್ಪನ ಐಟ್ ಕರೆಕ್ಟ್ ಓಕೆ ಅವು ಜೋಶ್ ಆಗ್ಬೋತಾರ ಪಕ್ಕ ಅಭಿದಾಡುವ ಇವನ ಕಬಡ್ಡಿ ಟೀಮ್ ಉಡ್ಲ ಅಂಚನೆ ಪಾಕದಾಗ ಪುರನ ಎಂಚಿನೇ ಸಿನಿಮಾ ಬಿಡ್ದು ಕಬಡ್ಡಿ ನೆಕ್ಕ ಪಾಯರ ಅಂಡ ಇಲ್ಲ ಇಂಚ ಆಪುಂಡು ಒಂದು ಕುಡ್ಲಡು ಸೆಲೆಬ್ರಿಟಿ ಕಬಡ್ಡಿ ಅವನುಂಡು ನಮ್ಮ ದಾದ ಮಲ್ಪನ ಬತ್ತ ಕೇರ್ನಾಗ ಬಂದ ಮಲ್ಲಿ ಆ ಜೋಶ್ ಇತ್ತು ಹಿಂಗೆ ಮಲ್ಪೋಡು ಪನ್ಪನ ಎಸ್ ಅನ್ಕೊಂಡು ನಿರ್ಧಾರ ಮಲ್ತ ಜತ್ತದ ಐಟ್ ಮಿತ್ತು ಪೋಪಿನ ದೈವ ಬಿಡ್ತಾರ ನಮ್ಮ ದಯಪಂಡ ನಮ್ಮ ಭರವಸೆ ನಮ್ಮ ನಂಬಿಕೆ ಆ ನಂಬಿಕೆದ ಮಿತ್ತು ಸೊ ಇಡೀ ಬಹುಶಃ ಆರ್ಗನೈಸೇಷನ್ಗೆ ಒಂದು ಥ್ಯಾಂಕ್ಸ್ ಮಾಡೋಣ ರಾಜೇಶ್ ಬ್ರಹ್ಮಾವರ್ ಬಕ್ಕ ಕಾರ್ಮಿಕರ ಒಕ್ಕೂಟ ಆಗಲ ಫುಲ್ ಕಮಿಟಿ ಕಬಡ್ಡಿದ ಕಮಿಟಿಗೆಲ್ಲ ನಮ್ಮ ಥ್ಯಾಂಕ್ಸ್ ಮಾಡೋಣ ಕಬಡ್ಡಿ ಕಮಿಟಿ ಮಾತೆಲ್ಲ ಎಡ್ಡೆ ಒಂದು ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಎಡ್ಡೆ ಒಂದು ಆರ್ಗನೈಸೇಷನ್ ಬಂದಿರಿ ಸೊ ಚಾಂಪಿಯನ್ ರಾರಾ ವಾರಿಯರ್ಸ್ ಕೂಡ ಕಂಗ್ರಾಚುಲೇಷನ್ಸ್ ಪನ್ನೊಂದುಲ್ಲೆ ಬಹುಶಃ ಇಂಚನೆ ದುಮ್ಮು ಪಾಡು ಪಿಕ್ಚರ್ಲ ಸಕ್ಸಸ್ ಆವಡು ಇಂಚನೆ ಚಾಂಪಿಯನ್ ಆವಡು ಬಂದೇನು ಶುಭ ಹಾರೈಕೆ ತುಳು ಸಿನಿಮಾ ರಂಗಲ ಮಾತೇರು ಒಟ್ಟಿಗೆ ಸೇರ್ದು ಒಂಜಿ ಎಡ್ಡ ಇಂಡಸ್ಟ್ರಿನ ಬಲಪ್ಪವನಂಚಿನ ಆಸೆ ಬರಡು ದಯಪಂಡ ರಾಜೇಶ್ ಬೊಮ್ಮ ಅವರ ಮೂಲ ಉದ್ದೇಶ ಇತ್ತನೆ ತುಳು ಇಂಡಸ್ಟ್ರಿನ ಒಟ್ಟು ಮಲ್ಪಡು ತುಳು ಇಂಡಸ್ಟ್ರಿನ ಬಲಪೋಡು ಪಂಪನ ಏರೆಲ್ಲ ಎಲ್ಲೆಲ್ಲ ವೈಮಾನ ಚಿತ್ರ ಪೂರ ಬುಡ್ದು ನಮ್ಮ ತುಳು ಇಂಡಸ್ಟ್ರಿನ ಒಂಜಿ ಆಯ್ನಾತ್ ಜೊತೆಟ್ಟು ಸೇರಿದು ಗಟ್ಟಿ ಮಲ್ತು ಬೊಲೆಪಗ ಏರು ಬೊಲೆಪವನಗೊಳ್ಳಿರ ಅಕ್ಲಿಗೆ ಕೈ ಜೋಡಿಸಾಗ ಆ ಮನಸ್ಸು ಮಾತ್ರ ಎಲ್ಲ ಬರಡು ಬಂದದ್ದು ಒಂದು ಎನ್ನ ವಿನಂತಿ ಎಸ್ ಉಡರ ಥ್ಯಾಂಕ್ಸ್ ಬಂದಿದೆ ಎಸ್ ವೀಕ್ಷಕರೇ ಇದು ಇವತ್ತಿನ ವಿಶೇಷ ನಿರಂತರ ಸುದ್ದಿ ಮನೋರಂಜನೆ ಮುಂದುವರೆದಿದೆ ನೋಡ್ತಾ ಇರಿ ಬಿಫೋರ್ ನ್ಯೂಸ್ ನಮಸ್ಕಾರ